ನಾರ್ಮಲ್ ಡ್ರಾಮಾ ಅಂಡ ನಮ್ಮ ದುಮ್ಮು ತೂತ ಇಂಚ ಹತ್ರ ಇಂಚ ಐಕೊಂಚ ಪ್ಯಾಟರ್ನ್ ಬಂದುಪ್ಪು ಇಂಚ ಇಂಚ ಮಲ್ಪೊಲ್ಲಿ ಬಂದು ನೆಕ್ ಒಂದು ಎಲ್ ಇಡಿ ದೇದವರು ಆರ್ಟಿಸ್ಟ್ ಉಂತಾದು ಐಕೆ ತಕ್ಕ ಲೈಟಿಂಗ್ ಮಲ್ತದೆ ಲೈಟಿಂಗ್ LED ಸ್ಕ್ರೀನ್ ಪೂರ ಬಲ್ಲಿ ಸ್ಕ್ರೀನ್ ಪೂರ ನಾನು ವಿಜುವಲ್ ತೋಜಿ ಜನಕ್ಕೆ ಅವು ಪೂರ ಟೆಕ್ನಿಕಲ್ ಮಂಡಿ ಹಿಡಿದು ಇದು ಭಯಂಕರ ಪಕ್ಕ ನಮಗೆ ಒಂಚೂರು ಅನ್ಬೇರತ್ತ ಈಸಿ ಸಾಧನ ಮಂಡ ಯೂಟ್ಯೂಬ್ ಐಟು ಪೂರ ತೂದು ಕಲ್ತದ್ದು ಐದ್ರ ಬಗ್ಗೆ ಟೆಕ್ನಿಕಲ್ ಅಂತೆ ಒಂದು ಕಲ್ತದ್ದು ಮಲ್ಪೆರೆ ನಂದು ಜಾನ್ಸನ್ ಈ ತಂಡದ ಒಗ್ಗಟ್ಟು ಮಸ್ತ್ ಖುಷಿಯಾണ്ട് ಪೂರ ಕಲಾವಿದರ ಒಗ್ಗಟ್ಟುಡುಳ್ಳರು ವಿಕ್ರಮ್ ದೇವಾಡಿಗರ ನಚ್ಚಿನ ನಿರ್ದೇಶನ ಸಾರಥ್ಯ ಗಟ್ಟಿಯುಂಡು ಅಂಚಾದೆ ನಲ್ಲಾತ ಶೋ ಅವರು ನೂದು ಉಂಡಿನಿ 2-0 ಉಂಟವು 3-0 ಐನತ್ತು ಬೇಗ ಬರೋದು ರಂಗಭೂಮಿ ಅಪ್ಪ ಜಲದುರ್ಗಿನ ಒಂಜಿ ಆರು ಶ್ಯಾಮ್ ಕುಮಾರ್ ಚಿತ್ರಾಪುರ ಆರು ಒಂಜಿ 10 ವರ್ಷ ದುಂಬ ಇನ್ನು ಸ್ಟಾರ್ಟ್ ಮಾಡಿ ದೀತಿತ್ತೇರು ಆಂಡ ಕರೆಕ್ಟ್ ವೇದಿಕೆ ಬರೋಣ ಆತು ಪಾಪ ಪೊಡೆ ಅಂತೀರು ಪಂಡ ಜನಗಳ ಇನ್ನು ರೀಚ್ ಜನಗಳಿಗೆ ಮಿತ್ತು ಎಂಚ ರೀಚ್ ಮಲ್ಪಣವೇನು ಬಂದು ಅಂಚ ಯಾನ್ಲ ಲೋಕೇಶ್ ಎಲ್ಲ ಸೇರಿದು ಕೈ ಫೈನಾನ್ಸ್ ಮಲ್ಪ ತುಕ ಅಪ್ಪನ ನಮ್ಮ ಊರ್ದನ ಅಪ್ಪನತ ಅವ್ನು ಮಲ್ಪಗಂದು ಬಂದು ಕೈ ಪಾಡಿಯ ಆಡ ಹಿಂಗೆ ಫಸ್ಟ್ ಎಂಗ್ಲು ಒಂಚೂರು ಪೋಡಿಗೆ ಎತ್ತಂದು ಪಂಡ ಮಾತ ನುರಿತ ಕಲಾವಿದರ ತಂಡ ಉಂಡು ನೆಂಕಲು ದುಂಬುಡ್ದು ಇಂಚು ಇಡೀ ಕುಡ್ಲಾಡು ಉಂಡು 52 53 ಜನ ದಂಡ ಉಂಡು ಅಂಡ್ ಐಟಿ ಇನ್ನು ಹೊಸ ದಂಡ ಆಂಡ ಅದನ್ನ ಅಪ್ಪ ಎಂಗ್ಲಿಗೆ ಒಂಜಿ ಉಮ್ಮಸ್ ಕೊರಿಯರು ಎಂಗ್ಲು ಮಲ್ತ ಆಯ್ತು ಏಜ್ ಆಣ ರಣಾಯ್ತು ಇಲ್ಲ ಎಂಗ್ಲು ಮಲ್ತ ಆಂಡ ಇಂಗ್ಲಿಗೆ ಯಶಸ್ವಿ ಕೊರಿಯರು ದೇವೇರು ಕೊರೋನಾದ ಟೈಮುಡು ನಂಗೆ ಬೇಲೆಲು ಪೂರ ಮಸ್ತ್ ಅಂಚಿಂಚಿ ಪೋಪಿನಂಚಿನ ಸಂದರ್ಭ ಇತ್ತುಜಿ ಅಂಚಿನ ಪರಿಸ್ಥಿತಿ ಕಲಾವಿದರ ನನಗೆ ಬದುಕಲ ಕಷ್ಟ ಇತ್ತು ನಾ ಪೊರ್ತು ನಾಟಕ ಇಜ್ಜಿ ಇಂಚಿನ ಪೂರ ಯೋಚನೆ ಮಾಡ್ತೊಂದು ಕೆಲವೊಂದು ಪುನಗ ಈ ಟೈಮ್ ಒಂಜಿ ಅಪ್ಪನ ಕತೆ ಬರೆಂಡ ಎಂಚ ಬನ್ಪಿನ ಒಂಜಿ ಉದ್ದೇಶರು ಬರೆಕ ಪಂಡದು ಅಂದಾಜು ಮಲ್ಪನಾಗ ನಮ್ಮ ಕ್ಷೇತ್ರದ ಇತ್ತ ತೀರ್ಪೋತೇರು ದಿವಂಗತ ಸುಬ್ರಹ್ಮಣ್ಯ ಭಟ್ ಬಂದು ಆರು ಒಂಜಿ ಯಕ್ಷಗಾನನು ಬರೆದಿತ್ತೇರು ಯಕ್ಷಗಾನದ ಒಂಜಿ ಎರಡು ಕೆಲವು ವಿಷಯಗಳನ್ನು ಪೂರ ದೆತ್ತೊಂದು ಅವ್ರ ನಮಗೆ ಕಾರ್ತಿಕ್ ಭಟ್ರು ಅವ್ರನ್ನ ಒಂಜಿ ಮಾರ್ಗದರ್ಶನಡು ಒಂಜಿ ಅಪ್ಪನ ಕತೆ ಬರೆಕ ಪಂಡದು ಯಾನು ಕುಲ್ಲಿಯೇ ಅಪ್ಪನ ಅನುಗ್ರಹಟು ಒಂದು ಎಡ್ಡೆ ರೀತಿಡು ಎನ್ನ ಕೈಟ್ ಅಪ್ಪೆ ಬರೆಪೇರು ಬೊಂಬಾಟ್ ಸಿನಿಮಾ ದೋಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ಇನಿ ನಮ್ಮ ಚಿತ್ರಾಪುರಕ್ಕೆ ಬೈದ ಚಿತ್ರಾಪುರದ ಪುದರ್ಕೇನಿ ಬೆಟ್ಟಿಗೆ ಚಿತ್ರಾಪುರದ ದೇವೇರ್ನ ಒಂಜಿ ಕತೆ ಆಧಾರಿತವೈನಂಚಿನ ಒಂಜಿ ಬಾರಿ ಪುಗಾರ್ತೆ ಪಡೆಯನಂಚಿನ ನಾಟಕ ಕರಿನ ವರ್ಷ ಬಿಡುಗಡೆ ಆದಿತ್ತಂಡು ಪೊರಿಪ್ಪುದಪ್ಪೆ ಜಲದುರ್ಗೆ ಪಂಡದು ಈ ನಾಟಕ 100 ಪ್ರದರ್ಶನ ಇಲ್ಲದ ಜಾಸ್ತಿ ಪ್ರದರ್ಶನ ತೋಜಿದು ಒಂಜಿ ಸೂಪರ್ ಹಿಟ್ಟದ ಸಾಲಿಗೆ ಸೇರಿದಂಡು ಖುಷಿದಾದಪ್ಪ ಅಂದಗೆ ಎನ್ನಾಗ ಹೆಚ್ಚಿನ ತುಳು ನಾಟಕ ತಂಡಲೆಡು ಮಾತೆರ್ಲ ನುರಿತ ಕಲಾವಿದರನ್ನ ಕೊಲುಪೇರು ಆಂಡ ಹೊಸ ಪ್ರತಿಭೆಲೆನ್ ಪತ್ತೊಂದು ಒಂಜಿ ನಾಟಕ ಮಂತದು ಆ ನಾಟಕ 100 ಜಾಸ್ತಿ ಪ್ರದರ್ಶನ ತೋಜಿನಂಚಿನ ಒಂಜಿ ಹೆಮ್ಮೆದ ವಿಷಯ ಅಂಚಾದ ಇನಿ ಅಕನ ಊರು ಚಿತ್ರಾಪುರಡು ಒಂಜಿ ನಾಟಕದ 100 ಪ್ರದರ್ಶನ ತೋಜಿನಂಚಿನ ಸೆಲೆಬ್ರೇಷನ್ ಪ್ರೋಗ್ರಾಮ್ ಶತಕದ ಸಂಭ್ರಮ ಪಂದ ಒಂಜಿ ಪ್ರೋಗ್ರಾಮ್ ದೀತೆರು ಬಲೆ ಕಾರ್ಯಕ್ರಮ ಏರು ಬರ್ಪೇರು ಈ ಪ್ರೋಗ್ರಾಮ್ ಅವರೆಲ್ಲ ಅದು ಎಂಚ ನಡಪುಂಡು ಅಂಚನೆ ತೆರೆತ ಮಿತ್ತುಪ್ಪುನಂಚಿನ ಕಲಾವಿದರನ್ನು ತೂತ ತೆರೆತ ಪಿರವನೆತ್ತ ಪರಿಶ್ರಮ ಪಡಿನಂಚಿನ ತಂತ್ರಜ್ಞರು ಏರು ಮಾತೆರೆಗಳೇನೆ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಅಭಿನಂದನೆ ಕಾರ್ಯಕ್ರಮ ನಡಪೆರಂಡು ಈ ಪ್ರೋಗ್ರಾಮ್ ಎಂಚ ಆಪುಂಡು ಬಂದು ತೂ ಒಂದು ಬರ್ಕ ಬಲೆ ಎಸ್ ಇತ್ತೆ ನಮ್ಮೊಟ್ಟಿಗೆ ಪೊರಿಪ್ಪುದಪ್ಪೆ ಜಲದುರ್ಗೆ ಈ ನಾಟಕದ ನಿರ್ಮಾಪಕರನ್ನ ಕೂಡ 2 ಜನರು ಸರ್ ಸುರುಕಾದ 2 ಜನಕ್ಲ ಸುಸ್ವಾಗತ ಅಂಚಿನ ಶುಭಾಶಯ ಕೋರೊಂದುಲ್ಲ ನಿಕನ ನಾಟಕ 100 ಪ್ರದರ್ಶನ ಕಡತ್ತದು ಯಶಸ್ವಿ 200ನೇ ಪ್ರದರ್ಶನ ನಂಚಿ ಪೋಂದು ಪುನೆಗೆ ಸರ್ ಹಿರಿಯರು ನಮಸ್ಕಾರ ಅನಿಕಲ್ಲ ಒಂದು ಬಾರಿ ಖುಷಿ ದಿನ ಇತ್ತು ದಾಗೆ ಪೊರಿಪ್ಪುದಪ್ಪೆ ಜಲದುರ್ಗಿ ಎಂಗ್ಲು ಪುಟ್ಟು ಬಲ ದಿನ ಊರು ಈ ಕಥೆಯನ್ನು ಎಂಗ್ಲು 100 ಈ ನಮ್ಮ ದಕ್ಷಿಣ ಕನ್ನಡ ಉತ್ತರ ಕನ್ನಡ ಇವನ್ ಗಡಿನಾಡ ಕೇರಳಾಡು ಅಂಚೆನಿ ಮುಂಬೈ ಪ್ರದರ್ಶನ ಮಲ್ತ ಬೇದ ನೆತ್ತ ಪೂರಕ ನೆತ್ತ ಎಂಗಲ್ಲ ಮುಖ್ಯವಾದ ನೆತ್ತ ಕತೆ ಬರೀತೇನೆ ಶ್ಯಾಮ್ ಕುಮಾರ್ ಚಿತ್ರಾಪುರ ಅಂಚೆನೆ ನೆತ್ತ ನಿರ್ಮಾಪಕರನ್ನ ವಿಕ್ರಮ್ ದೇವಾಡಿಗ ಅಂಚೆನೆ ನಿರ್ದೇಶಕರು ಅಂಚೆನೆ ಎಂಗಲ್ನ ನಿರ್ಮಾಪಕ ಅನ್ನ ಟರ್ಜಾನ ಜೋಡೆತ್ತುವನು ನೆಂಗ್ಲೇನು ಎಂಗ್ಲು ಅದು ಮಲ್ತಂದು ಅವಾಗ ಅಂಚೆ ಎಂಗ್ಲ ಕಲಾವಿದೇರು ಪೂರ ಹೊಸತಾದ ನೆಟ್ಟಲ್ಲ ನೆಟ್ಟೆ ಪೂರ ಪ್ರತಿ ಕಲಿದ ಬಸ್ತಿ ಇವನು ಎಂಗ್ಲು ಅನ್ನ ಸೇರಿದು ಕೆಲ ಒಂಜಿ 10 ಜನ ಮಾತ್ರ 12 ಜನ ಮಾತ್ರ ಹಾಕ ಪೂರ ಹೊಸತು ಒಂದು ಟೀಚರ್ ಕೂಲಿ ಕಾರ್ಮಿಕರು ಮಲ್ತ ಒಂದೇನು ಅನ್ನೆ ಪೂರ ಜನ ಎಡ್ಡೆ ರೀತಿ ತಂದೇರು ಎಂಗ್ಲು ಭಾರಿ ಖುಷಿತ ಸಂಗತಿ ಈ ಕತೆ ನಿಕ್ಕುಲ್ಲವ್ರು ಪ್ರೋತ್ಸಾಹ ಕೊಡ್ತಾರೆ ಅಂಚೆನೆ ದುಂಪಾಡ ನೆಂಗಲ ಆಶೀರ್ವಾದ
ಎಸ್ ಇತ್ತ ಬೆನಕ ಆರ್ಟ್ಸ್ ದುಂಬೆ ಒಂಜಿ ಪುದರ್ ಇತ್ತಿನಂಚಿನ ನಾಟಕ ತಂಡ ಅವೇತ ವರ್ಷ ಗ್ಯಾಪುರ್ದು ಬೊಕ್ಕ ಹೊಸ ಕಲಾವಿದರೇನು 11 ನಿಕುಲು ನಾಟಕ ಮನ್ಪುಗ ಅಂದು ಜತ್ತರು ಅಪ್ಪ ಒಂಜಿ ಊರುದ ಕತೆ ದೇವೇರ್ನ ಕತೆ ಮನ್ಪುಗ ಅಂದು ಬಿದ್ದಡಿಯರು ಆ ಒಂಜಿ ಅಳಕು ಅಂಜಿಕ್ ಇತ್ತನತೆ ಒಂದು ಮಂತನ ಗೆಂದುವ ಇಜ್ಜ ಅಂತ ಪನ್ಪುನ ಡೌಟ್ ಉರ್ದು ಇನಿಕು ನೂದು ಕಡತದು ನೂದನ ದಿನತ ಶತಕ ಸಂಭ್ರಮ ನಮ್ಮ ಉಲ್ಲ ಇನಿತ ದಿನ ಮಟ್ಟ ಎನ್ನೊಂದು ಬಂದಾಂಡ ಆ ಒಂಜಿ ಜರ್ನಿನ್ ಎಂಕು ಬಣ್ಣ ಫಸ್ಟ್ ಅಪ್ಪೆ ಜಲದುರ್ಗಿನ ಒಂಜಿ ಆರು ಶ್ಯಾಮ್ ಕುಮಾರ್ ಚಿತ್ರಾಪುರ ಆರು ಒಂಜಿ 10 ವರ್ಷ ದುಂಬ ಇನ್ನು ಸ್ಟಾರ್ಟ್ ಮಾಡಿ ದೀತಿತ್ತೇರು ಆಂಡ ಕರೆಕ್ಟ್ ವೇದಿಕೆ ಬರೋಣ ಆತು ಪಾಪ ಪೊಡೆ ಅಂತೀರು ಪಂಡ ಜನಗಳಿಗೆ ಜನಗಳಿಗೆ ಮಿತ್ತು ಎಂಚ ರೀಚ್ ಮಲ್ಪುಣವೇನು ಬಂದು ಅಂಚೆ ಪಕ್ಕ ಎಂಕುಲು ಐದು ಮಗೆಲು ಕೀರ್ತಿ ಕುಮಾರ್ ಬಂದು ಅಕುಲ ಒಟ್ಟಿಗೆ ಸೇರಿದು ಬರ್ತದೆ ಎಂಕುಲು ಒಟ್ಟಿಗೆ ಬಣ್ಣ ಬಂಡೇರು ಒಂಜಿ ಮಲ್ಪುಗನ ಕತೆ ಅಂತ ಸರಿ ದೇವೇರ್ನಾಥ ಅಂಚೆ ಯಾನ್ಲ ಲೋಕೇಶ್ ಎಲ್ಲ ಸೇರಿದು ಕೈ ಫೈನಾನ್ಸ್ ಮಲ್ಪ ತುಕ ಅಪ್ಪನ ನಮ್ಮ ಊರ್ದನ ಅಪ್ಪನತ ಅವ್ನು ಮಲ್ಪಗ ಅಂತ ಬಂದು ಕೈ ಪಾಡಿಯ ಆಡ ಎಂಗ್ಲು ಫಸ್ಟ್ ಎಂಗ್ಲು ಒಂಚೂರು ಪೋಡಿಗೆ ಎತ್ತಂದು ಪಂಡ ಮಾತ ನುರಿತ ಕಲಾವಿದರ ತಂಡ ಉಂಡು ಎಂಕ್ಲು ದುಂಬುಡ್ದು ಇಂಚು ಇಡೀ ಕುಡ್ಲಾಡು ಉಂಡು 52-53 ಜನ ದಂಡ ಉಂಡು ಅಂಡ್ ಐಟಿ ಇನ್ನು ಹೊಸ ದಂಡ ದುಂಬೆಂಗಲ ಬೆನಕ ಆರ್ಸ್ ದುಂಬು ಇತ್ತಂದು ಒಂಜಿ 10-5 ನಾಟಕ ಕೊಡ್ತೆ ಎಂಗುಲು ಮಗೆ ಮಲ್ಲಾಗುಲ್ಲ ಕೆಲವು ನಾಟಕ ಇತ್ತು ಎಂಗಲ ಕೈಟ್ ಅವು ಕೊಡ್ತಾ ಅಂಡ ಈತ್ ಒಂದು ಆತುಜಿ ಅಂಡ ಒಂತೆ ನಡು ಕಾರಣ ತರೋಡು ಎಂಗ್ಲ ಒಂಚು ನಡು ಗ್ರ್ಯಾಪ್ ಕೊರಿಯ ಮತ್ತು ಫೈನಾನ್ಸ್ ಪ್ರಾಬ್ಲಮ್ ಮತ್ತು ಅದೊಂದು ಅದಂತ ಗ್ಯಾಪ್ ಕೊರಿಯ ಅದಕ್ಕೊಂದು ಹೊಸತ್ತು ಕೂಡ ಬೆನಕ ಆರ್ಸ್ಕೊಂಡು ಕುಡ್ಲ ಬಂದಂಗೆ ಸ್ಟಾರ್ಟ್ ಮಲ್ತ ಅದನ್ನು ಒಂಜಿ ಗಣಪತಿ ಇರಲ್ಲ ಯಂಗ್ ಜನ್ರೇಷನ್ ನೆಟ್ಟು ಮಾತ ಏರ್ಲ ಮಲ್ಲ ಆರ್ಟಿಸ್ಟ್ನಕಲು ಏರ್ಲಜ್ಜಿ ಒಂಜಿ ಟೀಚರ್ನಕಲು ರಿಕ್ಷಾ ಡ್ರೈವರ್ನಕಲು ಕೂಲಿ ಕಾರ್ಮಿಕರು ಸಮಾನ ಮನಸ್ಸು ಕೇರಿ ಮನ ಈತು ಮುಟ್ಟ ಎಂಗಲ್ಲ ಜಾಲಜಿ ಇತ್ತು ಎಂಕುಲು ಯಾನ್ ಸಾಧಾರಣ ಒಂಜಿ 10-30 ನಾಟಕ ಕೂಡ ಯಾಕೆ ಮಲ್ತದ ದುಂಬುಡ್ಲ ಇತ್ತೆಲ್ಲ ಮಲ್ತೊಂದಿತ್ತ ಆಂಡ ನಟುವರ ಬುಡಿಯ ನಮ್ಮ ಆ ಒಂದು ಬಂದು ಮಾಡಕ್ಕೆ ಆ ಒಂದು ಬಂದು ಆಂಡ ಅದನ್ನು ಅಪ್ಪ ಎಂಗ್ಳಿಗೆ ಒಂಜಿ ಹುಮ್ಮಸ್ ಕೊರಿಯರು ಎಂಗುಲು ಮಲ್ತ ಆಯ್ತು ಏಜ್ ಆಣ ರಣಲ ಆಯ್ತು ಉಲ್ಲ ಎಂಗುಲು ಮಲ್ತ ಆಂಡ ಎಂಗ್ಳಿಗೆ ಯಶಸ್ವಿ ಕೊರಿಯರು ದೇವೇರು ನಳಲ ಮಿತ್ತು ನಳಲ ಎಂಕಲ ಒಂಜಿ ಒಂದು ಎಂಗ್ಲು ಏತೈಕೆ ಪರಿಶ್ರಮ ಪಾಡ್ದ ಎಫೆಕ್ಟ್ ಪಾಡ್ದ ಐಕೆ ನನಲ ಅದು ಎಂಗ್ಳಿಗೆ ಅಪ್ಪೆ ಜಲದುರ್ಗಿ ನಳಲ ಎಂಗ್ಳಿಗೆ ಕೊರ್ವೇರು ಎಂಗ್ಳು ತಾಯಿ ಎಂಗ್ಳಿಗೆ 2-3 ನಾಟಕ ಐನೈನು ಹೊರಣ ತಿಕ್ಕೊಂಡು ಆಂಡಲ ಎಂಗ್ಳಿಗೆ ಬಚ್ಚಲು ಬಂದಿಜ್ಜಿ ಎಂಗ್ಲ ಆತು ಹುಮ್ಮಸ್ಕೊರು ಒಂದು ಒಳ್ಳೆಯರು ಬಕ್ಕ ಇತ್ತಲ್ಲ ಎಂಗಲ್ಲ ಈ ತಂಡೋಡು ಯಾನ್ ಮಲ್ಲ ಇಲ್ಯ ಆಕುಲು ಇಲ್ಯ ಆರ್ಟಿಸ್ಟ್ ನಕಲು ಮಲ್ಲ ಭೇದ ಭಾವ ಇಜ್ಜಿ ಮಾತಾಡ ಒಟ್ಟಿಗೆ ಬತ್ತಂದು ಹೆಂಗೆ ಪೋಂದುಲ್ಲ ನನ್ನ ಎಂಗ್ಳಿಗೆ ಕೊಡಲ್ಲ ಒಂಜಿ ಹೊಸತ್ತೊಂಜಿ ಜಬ್ಡ ಉಲ್ಲ ಅವು ಇನ್ನಿತವಲ್ಲ ಲಾಂಚ್ ಅವು ಮತ್ತು ಸೀಕ್ರೆಟ್ ಉಂಡು కొంచెం ಲಾಂಚ್ ಕಾತು ಒಂದು ಜನ ಅವೇ ನಿರೀಕ್ಷೆಯನ್ನು ಕಾತು ಒಂದು ಉಪ್ಪಲ್ಲೇನು ಎಸ್ ನಿಕನ ಮೋನಿದ ತೆಲಿಕೆನೆ ಬನ್ನೊಂದುಂಡು ಯಶಸ್ಸದ ಒಂಜಿ ಒಂದೇನು ನೂದು ಮೂಟ ಬನ್ನಗದ ಒಂಜಿ ಸಾದಿ ನೆನಪು ಮಂತೊಂದು ಬಂದಂಡ ಬಾರಿ ಸುಲಭದ ಸಾದಿ ಇತ್ತನ ಬಂಗದ ಸಾದಿ ಇಜ್ಜ ಎಂಕ್ಲು ಅಂಚದಾಲಜ್ಜಿ ದೇವ್ರದೆಟ್ಟು ಎಂಕುಲು ರಜ್ಜನ ಒಂಜೇ ಲೆಕ್ಕಲ್ಲ ಎಂಕುಲು ಓಗುಲು ಭಿನ್ನ ಬೇದ ಮಲ್ತಚ್ಚಿ ದುಂಬುಡು ಎಂಕುಲು ಫ್ರೆಂಡೆ ಅಂಚೆ ಭಿನ್ನ ಮಂಜಿ ಆರು ಸಾಮಾನ್ಯಕ್ಕೆ ಎಂಕುಲು ರಜ್ಜನ ಇಜ್ಜ ಅಂತ ಬಂತಚ್ಚಿ ದಾಪಂಡ ಒಂದು ಕತ್ತೆಯನ್ನು ಎಂಗ್ಲಿ ಕೊನಾಗ ಎಂಗ್ಲಿ ಖುಷಿಟ್ಟು ಬತ್ತ ಖುಷಿ ಆದಲ್ಲ ನಲ್ಲ ಖುಷಿಟ್ಟುಪ್ಪ ಅವು ಎಂಗಲ್ಲಿ ಮುಗಿಚಂದ ಪನ್ನ ಎಂಗ್ಲು ಇತ್ತಿನ ಕಲಾವಿದರು ಪೂರ್ಣ ಎಂಗ್ಲು ಎಡ್ಡೆ ಸಪೋರ್ಟ್ ಇಲ್ಲ ಎಂಗ್ಲಿ ಒಂದು ರಮೇಶ್ ಮಲ್ಲಾಗನೆ ಎಂಗ್ಲು ದಾಲ್ ಒಂದು ಮಲ್ಪಜೆ ಸಾರ್ ಶಾವನ್ ಪ್ರತಿ ವರ್ಷ ಓಕೆ ಆರ್ಲ ನಮ್ಮ ವಿಕ್ರಮ್ಲ ಈಗ ದಾಲ್ ಅಂಚಾದಪ್ಪನ ದಾಲ್ ಐಟಿ ಮುಖ್ಯ ಕಣ್ಣ ಮೇರ ನಮಗೆ ಕೀರ್ತಿ ಆಯ್ ಸಪೋರ್ಟ್ ಇದ್ದಂಗೆ ಈ ನಾಟಕ ಇಟ್ಟು ಬತ್ತು ನೂತು ಗಮ್ಮತ್ತು ಸಪೋರ್ಟ್ ಬೆನ್ನೆಲೆ ಬಾತು ಅಂತ ಈ ನಾಟಕದ ಪಿರೋಡೆ ಪನ್ನ ಪ್ರತಿ ನಿಕ್ಕ ಪರಿಚಯ ನೆಡ್ಬೋದು ಪಂದು ಎಂಗ್ಲೇ ಪಾಯರ್ ಆತಜ್ಜಿ ದಾಪನ ಎಂಗ್ಲು ದಾಪನ ಎಂಗ್ಲು ಮೇರ್ಲ ಬೇರದ ಅನ್ನ ಬೇರದಾಕಲು ಅವ್ರು ಸಿವಿಲ್ ಕೊಂಡೆ ಅನ್ನ ಟ್ರಾನ್ಸ್ಪೋರ್ಟರ್ ಅಂತ ಆ ನೆಟ್ಟು ಒಂಚೂರು ಪೇರೋ ಬಕ್ಕ ವೈಕ್ಲಿ ಪೇರೋದು ಅಂಚೆ ದೇವರಿ ಎಡ್ಡೆ ಒಂದು ಸಾರಿ ನಲ್ಲ ದುಂಬು ಆಶೆ ಅಂಕಲತ್ತೆ ತುಳು ರಂಗಭೂಮಿ ಪಂಡ ಕಾಮಿಡಿಗೆ ಸ್ಟಿಕ್ ಆನ್ ಆತಿನ ಕಾಲಘಟ್ಟಡು ದೇವೇರ್ನ ಒಂಜಿ ನಾಟಕ ಅವಲ ಪೂರ ಪೊಸಮೋನೆಲ್ಲ ನಾಟಕ ನೂದನೆ ಪ್ರದರ್ಶನ ಬರ್ಪುನಂಚಿನ ಅವು ಒಂಜಿ ಏತು ಸ್ಪೆಷಲ್ ಅಂದು ನಿಖಿಲ್ನ ಪ್ರಕಾರ ಐತೆ ನಿಖುಲೆ ಆಡಿಯನ್ಸ್ ಅದು ಏತೋ ನಾಟಕ ತೂವೊಂದುಲ್ಲರು ಜನಕ್ಕಲು ಕಾಮಿಡಿ ಹಿಡಿದು ವಿದಯ ಬರೋಂದಿಜ್ಜೇರು ಐತೆ ನಡುಟು ದೇವೇರ್ನ ನಾಟಕ ನೂದನೆ ಪ್ರದರ್ಶನ ತೂಪಿನಂಚಿನ ಒಂಜಿ ಅವು ಆ ಯಶಸ್ ಆಣ್ಣಂದು ಪನ್ಪುನ ನಿಖಿಲಿಗೆ ಸೆಲ್ಫ್ ಸ್ಯಾಟಿಸ್ಫ್ಯಾಕ್ಷನ್ ಏತುಂಡು ಮಸ್ತ್ ಖುಷಿ ಉಂಟು ಬಣ್ಣ ಇಚ್ಚದ ಕಾಲಘಟ್ಟೋಡು ತಿಳ್ಪೋಡು ಜನಕಲ್ನ ಈ ಜಂಜಾಟೋಡು ಬಯ್ಯ ಮುಟ ಕೆಲಸ ಐತೆ ಉಂಟು ಬತ್ತದ ಒಂಜಿ 2 ಗಂಟೆ ತಿಳ್ಪೋಡು ಒಂಜಿ ಜನ್ರೇಷನ್ ಇತ್ತು ಇತ್ತೆಂಜಿನ ಗೊತ್ತುಂಡು ಇತ್ತ ಪೌರಾಣಿಕ ನಾಟಕ ಬೋರ್ಡು ಮನಕ್ಕೆ ಏನೊಂದುಲ್ಲೆ ಮಾತಗೊಳ್ಳ ಈ ಬ್ರಹ್ಮಕಲಶ ಜಾತ್ರೆ ಮಾತ ಕೊಟ್ಟಿಡ್ಲ ಎಂಗ್ಲಿಗೆ ಒಂಜಿ ಎಡ್ಡ ದೇವೇರನ ಕತೆ ತಿಕ್ಕೋಡು ಮೈಪಿನಿಟ್ಟು ಮಲ್ತೊಂದುಲ್ಲೇರು ಅಂಚೆತ್ತ ಪೌರಾಣಿಕ ನಾಟಕ ಸುಮಾರು ಜತ್ತನು ಸುಮಾರು ಯಶಸ್ಸು ಒಂದುಂಡು ಅದೊಟ್ಟಿಗೆ ಒಂದುಲ್ಲ ಕಾಮಿಡ್ಲ ಒಂದುಂಡು ಈಗೆಲ್ಲ ಮಾತಗೊಡ್ಲ ಒಂದು ಆಪುಜಿ ಮನ್ಪಿನತ್ತು ಆಂಡ ರಡ್ಲ ಇಕ್ವಲಾದು ಪೋಂದುಂಡು ಆಂಡ ಎಂಗ್ಲಿಗೆ ಒಂಜಿ ಮನ ಸಂಸ್ಕೃತಿ ಬಂಡ ಈ ನೆಟ್ಟ ಈ ಕಾಂಪಿಟೇಷನ್ ನೆಟ್ಟು ಎಂಗ್ಲು ಒಂಜಿ ಪೌರಾಣಿಕ ನಾಟಕ ಎಂಗ್ಲು ಒಂಜಿ ಜಬುಡಾದು ಎಂಗ್ಲು ಲಕ್ಕದ ಎಂಗ್ಲು ಎಂಕಲೆಗೆ ಒಂಜಿ ಎತ್ತು ಒಂಜಿ ಐಕ್ ಫೈನಾನ್ಸ್ ಮಲ್ತಿನ ಗಾಡಿ ಇದು ಬಂಗ ಬತ್ತಿನ ಮಲ್ತಿನಕ್ಕೆ ಎಂಗ್ಲಿಗೆ ಮನಸ್ಸು ಹಾತಕೊಂಡು ಎಸ್ ಸರ್
ನೂದು ಪ್ರದರ್ಶನ ಇತ್ತೆ ಕರೀದಿತ್ತೆ ಇರ್ನುದನದಂಚಿ ಪೋವೊಂದುಂಡು ಈ ಕಾಲಘಟ್ಟಡು ಇಂದು ಇಡೆಮುಟಗೆ ಎಂದೊಡು ಬಂದನ ಕಾಲಿನಿಕನ ಪರಿಶ್ರಮ ಯಾವುದು ತುಳುವೇರ್ನ ಆಶೀರ್ವಾದ ಬೋಡು ಅಕುಲು ನಾಟಕ ಅಂತೂದು 4 ಜನಟ ಪಂಡದು ಅವೇನು ಆಯೋಜಕರ ನಕಲಂಡ ಎತ್ತದು ಒಂದೇನು ನಮ್ಮ ಊರು ಕನಪಲ್ಲಿ ನಮಲ ಗೊಬ್ಬ ಹೋಗ ಬಂದು ಪನ್ಪುನ ಪ್ರತಿ ನಾಟಕದ ಆಯೋಜಕರೆಗ್ಲ ಗೆಂದೈನ ತುಳುವೇರೆಗ್ಲ ನಿಖಿಲ ಪಾತ್ರ ನಿರ್ಮಾಪಕ ಸರ್ ಎಂಜಿನ ಗೊತ್ತುಂಡೆ ಈಗಲೇ ಏರಿಯಾ ನೆಕ್ ಒಂದು ಕೊಡ್ತಾರೆ ನಾಟಕ ಮಲ್ಪರ ಬೇರೆ ಒಂದು ಜಾಗ ಕೊಡ್ತಾರ ಅಕ್ಲೆ ಪೂರಿರಲ್ಲ ಈ ಅಪ್ಪೆ ಜಲದ ಗಡ್ಡೆ ಮಲ್ತದೆ ನಾಳೆಂಗ್ಲೇ ಪ್ರೋತ್ಸಾಹ ಮಲ್ಪಲೆ ಎಂಗಳು ಮನಸಾರ ಮಲ್ದ ಈ ನಾಟಕ ಒಬ್ಬ ಪ್ರತಿ ನಾಟಕಗಳ ಆಡಿಯನ್ಸ್ ಲೆಕ್ಕ ಸ್ಟಾರ್ಟ್ ಎಂಡ್ ಮುಟ್ಟ ನಾಟಕ ಎಂಡೇ ಗೊತ್ತಾಗ್ಬಿಟ್ಟು ಅಂಚಿನ ನಾಟಕ ದೇವತೆ ನಾರ್ಮಲ್ದೆ ನನ್ನ ಅಕ್ಲೆ ಪೂರ ಜಂಗಳು ನನ್ನ ಎಂಗ್ಲೆ ಪ್ರೋತ್ಸಾಹ ಪರೊಂದಿಲ್ಲ ಆತ ಎಂಗ್ಲೆ ಪೂರ ಪ್ರತಿ ಜನಗಳ ಸ್ವಲ್ಪ ಒಡಲ್ದ ಜನ ಸ್ವಲ್ಪ ಮೇಲೆ ಪೂರ ಜನಕ್ಕೆ ಸರ್ ಧನ್ಯವಾದ ನೂತ ಆಜನೆ ಶೋ ಮಲ್ಪಡೊಂದಾಂಡ ಲೆಕ್ಕ ಕಾರಣಕರ್ತರು ಏರಿಕೆಂಡ ನಮ್ಮ ಜನಕುಲು ಆ ಜನಕುಲಿಗೆ ಸುರುಕೆ ಧನ್ಯವಾದ ಕೊರೊಂದಿಲ್ಲ ದಯಪಂಡ ಒವೇ ಒಂಜಿದಕ್ಕೆ ಜನಕುಲ್ನ ಸಹಾಯ ಸಹಕಾರ ಹೆಚ್ಚಿ ಬಂದ ನಮ್ಮ ಬಿತ್ತು ಹೋಗಲು ಸಾಧ್ಯನೇ ಇದ್ದಿ ಅಂಚಿನ ಒಂಜಿ ಈ ನಮ್ಮ ಜವಣಿಯನ್ನ ಸಾಧನೆಗೆ ಸಹಕಾರ ಕೊಂಡಂಚಿನ ಮಾತ ಜನಕುಲಿಗೆ ಯಾರು ಸುರುಕಾದ ಧನ್ಯವಾದ ಕೊರೊಂದು ಬಹುಶಃ ಸುರತ್ಕಲ್ದ ಕಾರ್ಯಕ್ರಮ ಬಂದಿದ್ದೆ ಒಂದು ಖಂಡಿತವಾದಲ್ಲ 1000 ಶೋ ಹಾಕೊಂಡು ಒಂದು ದಾಯಿಕೆಂಡ ಭಕ್ತಿ ಶ್ರದ್ಧೆ ಸಾಧನೆ ಒಂದು ಓಲುಂಡ ಅವಳು ದೇವಿಯನ್ನ ಅನುಗ್ರಹ ಖಂಡಿತವಾದಲ ಉಂಡು ಖಂಡಿತವಾದಲ ಸುರುಕು ಮಲ್ಪನಾಗ ನಮ್ಮ ಜವನೇರು ಬೋಡಿದುಪ್ಪೆ ಒಂದು ಇಂಚಾಪುಂಡ ದಾದಾಪುಂಡ ದೇವರೆಗ್ಲಿಂದ ದಾದ ಮಲ್ಪೇರ ಬಂಡ್ರ ಪೋಡಿ ಖಂಡಿತವಾದಲ ಮಾತೆರೆಗ್ಲ ಒಪ್ಪುಂಡು ಆಂಡ ಇನಿ ಅಕಲ್ನ ಶ್ರದ್ಧೆಗೆ ಅಕಲ್ನ ಸಾಧನೆಗೆ ಅಕನ ಭಕ್ತಿಗೆ ಆ ಅಪ್ಪೆ ಮೆಚ್ಚಿದ ಇನಿ ನೂತ ಆಜನೆ ಶೋನ ಮಲ್ಪಾಯನಂಚಿನ ಅನುಗ್ರಹದಿಗಿನಂಚಿನ ಅಪ್ಪೆಗ್ಲ ನಾನು ಅಡ್ಡ ಬರೋದಿಲ್ಲ ನನಾತ್ ಈ ಮುಕ್ಕಲ್ನ ಸಾಧನೆ ದುಂಬರಡು ದೇಶಾದ್ಯಂತ ವ್ಯಾಪಿಸಡು ಬಂದು ಬಣ್ಣದ ಎಂದೆರಡು ಪಾತ್ರ ಮುಗಿಸ್ಬೇಕು ನಮಸ್ತೆ ಪಾತೆರ್ ನಂಚಿನ ಪೊರ್ತುಲತ್ತು ಇಂಕ್ಲು ಉಂತು ನಂಚಿನ ಪೊರ್ತುಲತ್ತು ದಾಂಡ ಇಂಕ್ಲೆ ಕಾಪುಡಿತ್ತೆ 8:30 ಗಂಟೆಗೆ ಅವಳು ನಮ್ಮ ವಿಕ್ರಮ್ ಚಿತ್ರಪುರ ನಿರ್ದೇಶನ ಮಲ್ತಿನ ಜೈ ಬಜರಂಗಲಿ ನಾಟಕದ ಪ್ರದರ್ಶನ ಉಂಟು ಇನಿ ಶಾರದಾ ಬುಕ್ ಐಶ್ರೀ ರಡ್ಡು ತಂಡ ಎಂಕ್ಲು ಒಪ್ಪು ಐತೊಟ್ಟಿಗೆ ಬೆನಕ ಆಡ್ಸಲ ಶಾರದಾ ಕುಟುಂಬದ ತಂಡ ಬಂದು ಎಂಕ್ಲು ಹೆಮ್ಮೆಟ್ ಪಡೋದಿಲ್ಲ ದಾಂಡ ವಿಕ್ರಮ್ಲ ಎನ್ನಲೊಂಜಿ ಕಾಂಟ್ಯಾಕ್ಟ್ ಆಯ್ನೆಂಕ್ಲೊಂಜಿ 2 ವರ್ಷದ ಉಲ್ಲ ಇದಾಯ್ನೆಂಕ್ಲೊಂಜಿ ಬೆಳ್ಳಿಯಪ್ಪ ಸಂಭ್ರಮ ನಾಟಕ ಪೊರ್ತುಡು ಮೂಜಿಂದ ಕಾರ್ಯಕ್ರಮ ಮಲ್ತ ಇಂಕ ಕಟೀಲ್ದೊಂಜಿ ಆಟ ಮಲ್ಪೊಂದು ಭಾರಿ ಆಸೆ ಇರ್ತದೆ ಆ ಡೇಟ್ ತಿಕ್ಕಂದಿನಾದ್ರೆ ನಾನು ಪೊರಿಪುದಪ್ಪೆ ಜಲದುರ್ಗ ನಾಟಕ ಮಲ್ಪಾಯೆ ನಾನು ಅವಳ ದೇವಿನ ಕತೆ ಬರ್ತದೆ ಅಲ್ತು ಬುಕ್ಕ ಎನ್ನಲ ವಿಕ್ರಮ್ನ ಒಂಜಿ ಕಾಂಟ್ಯಾಕ್ಟ್ ಮಸ್ತ್ ದುಂಬು ಪೋಂಡು ಮಸ್ತ್ ಆತ್ಮೀಯರಾಯ ನೆಂಚನೆ ಆಟ ಕುಸಲ್ ಬಂದೆ ವಿಕ್ರಮು ನಂಗೊಂಜಿ ಐಶ್ವರ್ಯಗಳ ಎಡ್ಡೆ ಡ್ರಾಮಾ ಇರು ಮಲ್ಪೊಡು ಬಲೆ ಒಟ್ಟುಗುಳ್ದು ಬರೆಕ್ಕ ಅವು ಯಾಪಣ ಪಣ್ಣ ಒಂಜಿ ಪಾತೆರ ಆ ಪಾತೆರ ಓಡೆ ಮುಟ್ಟೆ ಎತ್ತಿನಾಂಡ
ಎಂಕ ನೆನಪುಜ್ಜನಾಡ ಇಕ್ರಮಣ ಪಂತೆ ಬಂಡದು ಅಂಚೆ ಜೈ ಬಜರಂಗ ಬಲಿ ಸ್ಕ್ರಿಪ್ಟ್ ಬರೆಯೋದು ಪ್ಲ್ಯಾನ್ ಪೂರ ಆತನು ಪ್ಲ್ಯಾನ್ ಅದನ್ನ ಆಯ್ತಾ ಎಂಚ ಒಂದು ದುಂಬು ಪೂಜೆ ಬರೆಯರೆ ಕೊಲ್ಲುದನಗ ಅಂಚೆ ಒಂಜಿನ ಸುಮಾರು ಒಂಜಿ 2 ತಿಂಗಳು ಐತ ಪಿರೋಡು ಎನ್ಮ ವರ್ಷಗೂ ದುಂಬು ಎನ್ನ ಮನಸ್ಸು ಮೂಡಿನ ಕತೆ ಅಂಡ್ ಐನ ಸ್ಕ್ರಿಪ್ಟ್ ಕೊನೆಗೆ ಎಂಚ ಅಪ್ಲ ಆಪುಜಿ 2 ತಿಂಗಳು ಅನ್ನ ಕೊಲ್ಲುದ ಆಲೋಚನೆ ಮಾಡ್ತಾವ ಆಯ್ನೇಜಿ ನಾನು ಸಡನ್ ಒಂಜಿ ದಿನ ಇಕ್ರಮ್ ನಂಗೆ ಕಾಲ್ ಬರ್ಪುಂಡು ಉದಾಹರಣ ವೀರಾಂಜನೇಯನೇ ಬುದ್ಧಿ ಕೊರ್ದು ಇಕ್ರಮ್ಡ ಕಾಲ್ ಮಲ್ಪನಿ ಅದಕ್ಕೂ ಇಕ್ರಮ್ ಮಾಡಿದ್ರೆ ಮಾಸ್ಟರ್ ಆನಿ ರಂಜಿ ನಾಟಕ ಬರೆಕಂದು ಬಂತದ ದಾದಾಂಡವು ಒಂದು ಸರಿ ಇಕ್ರಮ್ ಏನು ಬರೆಯರೆ ಪುಲ್ಲುದು 2 ತಿಂಗಳು ದುಂಬು ಪೂಜಿ ಏನು ಎಲ್ಲಿನೇ ಬರ್ಪೇದು ಅಂಚ ಬತ್ತಿನ ಇಕ್ರಮು ಇಂಗ್ಲಿ 15 ದಿನತ್ತಲ ಎಲ್ಲ ಕುಳ್ಳುದು ಆ ಸ್ಕ್ರಿಪ್ಟ್ನ ಕಂಪ್ಲೀಟ್ ಮಾಡ್ತದೆ ಇನ್ನು ಯಶಸ್ವಿಯಾದ 15 ಶೋ ಮುಟ್ಟ ಪ್ರದರ್ಶನ ಆಂಡು ಸಾಧಾರಣ 105 ಮುಟ್ಟ ಶೋ ಬುಕ್ ಆದುಂಡು. ಸೇರಿದಿನ ಮಾತ್ರ ಕಲಾಭಿಮಾನಿಗಳಿಗೆ ಅಂಚನೆ ಬೆನಕ ಆರ್ಟ್ಸ್ ತಂಡದ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಸೋಲ್ಮೇಲೆ ಸಂದ ಒಂದಲ್ಲ ಜೊತೆಗೆ ಬೆನಕ ಆರ್ಟ್ಸ್ ಇಂಗಿ ನೂದನೆ ಶತ ಸಂಭ್ರಮಣ ಮಲ್ತೊಂದುಂಡು ಸಾಧನೆ ಮಲ್ದಿನ ಹಾಕಲು ಸನ್ಮಾನ ಇಂಕ ಮಾಡ್ತೇವೆ ಸಾಧಕರಾಗಲು ನೂದು ಪ್ರದರ್ಶನ ಮಲ್ತೇವೆ ಹೊಸ ತಂಡ ಒಂಜಿ ನೂದು ಪ್ರದರ್ಶನ ಮಲ್ಪುನ ಸಾಮಾನ್ಯ ವಿಷಯ ಅತ್ತೆ ದಯಮಾಡ ಒಂಜಿ ಪ್ರಪ್ರಥಮವಾದ ಹೊಸ ತಂತ್ರಜ್ಞಾನದೊಟ್ಟಿಗೆ ಒಂದು ರಂಗಭೂಮಿಗೆ ಹೊಸ ಗರಿನ ಕಿರೀಟ ಕೊರಿಯರ್ ಬೆನಕ ಆರ್ಟ್ಸ್ ದಕ್ಕಲು ಶ್ಯಾಮ್ ಕುಮಾರ್ ಚಿತ್ರಾಪುರ ಎಂಕಲ್ನ ಸಮಕಾಲೀನರು ಯಾರು ಮಾತ್ರ ಪರಬೇಕು ಯಾರು ಪರವೇ ಆತಿ ನಿಜ ಯಾರು ಅಂಚೆನೆ ಇಲ್ಲೇರು ಮಾತ್ರ ಯಾರು ರಂಗಭೂಮಿ ಬಂದಾಗ ಯಾರು ನಾಟಕ ಬರೆಯೋದಿರ್ತಾರೆ ಜನಾರ್ದನ್ ಪಂಡುಪಣಂಬೂರು ವಿಶ್ವನಾಥ್ ದೇವಾಡಿಗೆರು ಮಕ್ಕಳು ಪೂರ ಆ ಕಾಲದ ನಮ್ಮೊಟ್ಟಿಗೆ ಐತಿ ಹಾಕಲು ಪೂರ ವಿಕ್ರಮ್ ದೇವಾಡಿಗ ನಿರ್ದೇಶನ ಮಾಡಿದರೆ ಸಾರಥ್ಯ ಬರೀ ಗಟ್ಟಿ ಹಿಡಿತಾನೆ ಅಂಚು ದಿನ ನೂದು ಪ್ರದರ್ಶನ ಮಲ್ಪರೆ ಸಾಧ್ಯ ಇಜ್ಜಿ ಕನ್ನಡ ಹಾಕೊಳ್ಳಂತಿರು ತಡ ಮಾಡ್ತೇವೆ ಇದನ್ನ ಇನ್ನೊಂದು ಪ್ರದರ್ಶನದ ಕೈತಲ್ಲಿ ಬೈದು ಇರೋದಾದಲ್ಲ ಯಾನೇ ಒತ್ತಾಯ ಮಾಡ್ತೆ ಕನ್ನಡ ಮಲ್ಪಲೆ ಎಂದು ಬಂದದ್ದು ಕಡೆಗೆ ಒಂತ ಲೇಟ್ ಆದ ಮಾಡ್ತೇವೆ ಇದನ್ನ ಇನ್ನೂದು ಮುಟ್ಟುದಾತ ಈ ತಂಡದ ಒಗ್ಗಟ್ಟು ಮಸ್ತ್ ಖುಷಿ ಅಂಡ್ ಪೂರ ಕಲಾವಿದರ್ಲ ಒಗ್ಗಟ್ಟುಡುಲ್ಲೇರು ವಿಕ್ರಮ್ ದೇವಾಡಿಗರ ನಚ್ಚಿನ ನಿರ್ದೇಶನ ಸಾರಥ್ಯ ಗಟ್ಟಿ ಉಂಟು ಅಂಚಾದೆ ನಲ್ಲಾತ ಶೋ ಅವನು ನೂದು ಉಂಡಿನಿ 2-0 ಉಂಟು ಅವು 3-0 ಐನತ್ತು ಬೇಗ ಬರೋದು ರಂಗಭೂಮಿ ಪೌರಾಣಿಕ ನಾಟಕ ಮಸ್ತಿಗಿನಿ ಜನ ತೂವೊಂದುಲ್ಲೇರು ಮಲ್ಲ ಬಿನ್ನೇರು ವೈದ್ಯರು ಕೆಲ ವಿನೀತ್ ವೈದ್ಯರು ಚಿತ್ರರಂಗದ ಒಂಜಿ ಎಟ್ಟೆ ವ್ಯಕ್ತಿತ್ವದ ಹೀರೋ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟೆ ಎನ್ನ ಫೇವ್ರೆಟ್ ಕಲಾವಿದ ಸುಮಾರು ಹಿಟ್ಸ್ ಕೊರ್ನ ಪ್ರಸನ್ನ ಬೈಲೂರುಲ್ಲೇ ಆಲ್ರೌಂಡರ್ ರನ್ನ ರಾಘು ಮಾಸ್ಟರ್ ಬಾರಿ ಜೋರು ನಡ್ತೊಂಡು ಸಂದೀಪ್ ಅಣ್ಣನ ಶಿವಬಾಜಿ ಎಡ್ಡೆ ನಡ್ತೊಂಡು ಪೂರೆನಲ್ಲಿ ಆಶೀರ್ವಾದ ನಿಕ್ಲೆಗೊಂಡು ಜೊತೆಟ್ ಯಾನ ಕುಳಾಯ್ದ ಜನತೆಗೆ ಯಾನ ಸೋಮೇಲಿನ ಸಂದವೆ ದಾದಂಡ ಬಂಡ ಮೂಲೆ ನೂದನೆ ಸಂಭ್ರಮ ಆಚರಣೆ ಮಲ್ತಿನೆಗೆ ದಯಬಂಡ ಪೂರ ಕಡೆಗಳಿಗೆ ನಮ್ಮದ ಇತ್ತಲ ಗಿಡ ಮದ್ದಲ್ಲ ಅಂತ ನಾನು ದೇಶ ವಿದೇಶಕ್ಕೂ ಬೋತೆ ಬೇತೆ ಬೇತೆ ರಾಜ್ಯಕ್ಕೂ ಬೇತೆ ಬೇತೆ ಜಿಲ್ಲೆಗೆ ಬೋತೆ అంటే కొడేలబెల్ట్ నాటక మల్పేర మస్తు బొంగ అయితే కొడేలబెల్ట్ బేతేకర నాటక అప్పుడు ఎన్న ఆపుజి ఇత్తల గిಡ మద్దಲ್ಲ ಅಂತಾರೆ ಆಡ ಈ ಊರದಕ್ಕೂ ಬೇತೇನೆ ಈ ಊರದಕ್ಕೂ ಮುಲ್ಪನೆ ಶತ ಸಂಭ್ರಮನ ಆಚರಣೆ ಮಾಡ್ತಾರೆ ಐತೆ ಮಕ್ಕಳಿಗೆ ಸೌಂದರ್ಯ ಸಂದ ಒಂದಿಲ್ಲ ನಾಟಕ ತೂತೆಯನ್ನು ನನ್ನವರ ತೂಪೆ ಇದು ಎಂಕಿತ ಕೋಟೇಶ್ವರಗೆ ಪೋಡು ನಾಟಕ ತೂಯಾರ ಆಡ ವಿಕ್ರಮ್ ನಕಲ್ನ ಪ್ರೀತಿಗೆ ನಾನು ಇಡೆಗೆ ಬೈತಾಯಿನಿ ಇದು ಸನ್ಮಾನ ಮಾಡ್ತಾರೆ ಸನ್ಮಾನ ಆಯಿತು ಬಂದಡ ಏನಂತೆ ಎನ್ನ ತಂಡಗುಂದೆ ನಾವೇನು ತೆತ್ತೊಂದು ಎನ್ನರಂಟು ಪಾತ್ರೆಯನ್ನು ಮುಗಿತು ಸೋದರ
ರಥ ಸಂಭ್ರಮ ನೋದ್ಯದ ಸಂಭ್ರಮಡು ನಮ್ಮ ಮಾತೆರ್ಲ ಭಾಗ್ಯದ ಬಾರಿ ಖುಷಿತ ವಿಚಾರ. ಈ ಭಾಗದ ಜನಗಳಿಗೆ ಒಂಜಿ ಈ ಊರುಡೆ ಒಂಜಿ ತಂಡನು ಕಟ್ಟೊಂದು ಬಹುಶಃ ಅತಿ ಬೇತೆ ಬೇತೆ ಊರುಡು ನಾಟಕನು ಕೊಡ್ದು ಇನಿ ನೂತನ ಸಂಭ್ರಮಲ್ಲ ಮೂಲೆ ಮಲ್ತೊಂದುಲ್ಲೆರ್ ಬಾರಿ ಖುಷಿತ ವಿಚಾರ. ಬೆನಕ ಆಡ್ಸಿದಗಳಿಗೆ ಅಭಿನಂದನೆಯನ್ನು ಪನೊಂದುಲ್ಲ. ಬಹುಶಃ ಎಂಗಳಿಗೆ ಈ ತಂಡಡು ಎಂಗಲ ಮಲ್ಲ ದಾದಾದ ಪನ್ನಗ ಈ ಚಿತ್ರಾಪುರದ ಊರುಡು ರಂಗತರಂಗದ ತಂಡದ ನಾಟಕದ ಪ್ರಾರಂಭ ಆಯ್ನಿ ಶ್ಯಾಮ್ ಕುಮಾರ್ ಚಿತ್ರಪರವರನ ಬರವಣಿಗೆ ಲೀಲಣ್ಣನ ಸಾರಥ್ಯದ ತಂಡ. ಬಹುಶಃ ತಂಡ ಆಯ್ನೆ ಮತ್ತು ಚಿತ್ರಾಪುರದ ನಮ್ಮ ಶ್ಯಾಮ್ ಕುಮಾರ್ ಬರೆತಿನ ಜಿತ್ನ ತಿಲಕೆ ತಿರುಗಿ ನಾಟಕಗಳು ನಮ್ಮ ತಂಡ ಆರಂಭ ಆಯ್ನಿ. ಬಹುತೇಕ ನಾಟಕಗಳು ನಮ್ಮ ರಂಗತರಂಗದ ನಾಟಕದ ತಂಡವು ಶ್ಯಾಮಣ್ಣನ ಬರೆತಿನ ನಾಟಕಗಳು ನಮ್ಮನ ಸುನೀತ್ ಚಿತ್ರಾಪುರ ఒక ಶ್ಯಾಮ್ ಕುಮಾರ್ ಮೊಗಲ ಮತ್ತು ಸುನೀತ್ ಚಿತ್ರಾಪುರ ಮೇರಿನ ಸಾಹಿತ್ಯಗಳು ಶ್ಯಾಮಣ್ಣನಗಳು ఒక ನಮ್ಮ ಲೋಕೇಶ್ ಮೊಗಲು ಮಾತೆರ ನಮ್ಮ ಬಾರಿ ಒಂಜಿ ಎಟ್ಟೆ ಸಂಬಂಧ ದೀತಿನ ಒಂಜಿ ತಂಡದು ರಂಗತರಂಗ ಮೊದಲ ಕೊಡುಗೆ ಉಂಟು. ಅಂಚಾದ ಇನಿ ಅಗಲ ಒಂಜಿ ತಂಡಡು ಇವ್ರದ ಮಾತು ಜವನೇರಿ ಒಟ್ಟಾದ ಒಂಜಿ ಮಂದಿನ ತಂಡ ವಿಜಯಣ್ಣೆ ಬನ್ನಕನೆ 1,000 ಪ್ರದರ್ಶನ ಆವಡನ್ನು ನಮ್ಮ ಜಾಗದ ದೈವ ದೇವಿಯಡೆ ಎಂಕುಲು ಹರಿಕೆ ಮಲ್ತೊಂದುಲ್ಲ. ತಂಡದ ಮಾತ ಕಲಾವಿದರಿಗೆ ಎಂಕುಲು ಕಂಗ್ರ್ಯಾಚುಲೇಷನ್ ಪಡೋದಿಲ್ಲ. ಮಾತರಿಗಳ ನಮಸ್ಕಾರ. ನಾಟಕ ಟೀಮ್ ಶುರುವಾನುದಿಂಚಿ ಇನಿ ಮುಟ್ಟಲ್ಲ ಪ್ರತಿ ಎಂಕಲ ಓವೇ ಒಂಜಿ ನಾಟಕ ವಾಡು ಎಂಕಲ ಯಾಪಲ ಬೇರೆ ಬಿಟ್ಟದ್ದು ಎಂಕಲಿನ ಮತ್ತು ಸಪೋರ್ಟ್ ಮಲ್ದಿನಾರು ಇನಿ ಅರ್ನನೆ ತಂಡ ನೂತನ ಶೋ ಮಲ್ತೊಂದುಂಡು. ಖಂಡಿತವಾಗ್ಲ ಶಾಮಣ್ಣ ಇಂದು ಇನ್ನ ಎಡ್ಡೆ ಮನಸ್ಸಿಗೆ ದಿಗ್ಗಿನ ಜಯ. ಖಂಡಿತವಾಗ್ಲ ನನ್ನ ದುಂಬುಗಳ ಈ ಒಂದು ತಂಡ ಮಲ್ಲ ಮಟ್ಟದ ಸಾಧನೆಯನ್ನು ಮಾಡಿಕೊಂಡು ಬಂದೆಂಕಲು ಆಶ್ಚರ್ಯವಾಗ್ಬೋದು. ಥ್ಯಾಂಕ್ ಯು. ಆರ್ಟ್ಸ್ ಕುಡ್ಲ ಎಲ್ಲ ಭಕ್ತರು ಕೂಡ ಈ ಒಂದು ಸೇವೆಯನ್ನು ಮಾಡಿದ್ದೀರಿ. ಅದರ 100ನೇ ವರ್ಷದ 100 ಪ್ರದರ್ಶನದ ಸಂಭ್ರಮವನ್ನು ತಾಯಿಯ ಸನ್ನಿಧಿಯಲ್ಲಿ ಆಚರಣೆ ಮಾಡಬೇಕು ಅಂತ ಹೇಳಿ ಎಲ್ಲ ಸಂಕಲ್ಪಿಸಿದಂತೆ ನಡೀತಾ ಉಂಟು. ತಾಯಿಯ ಅನುಗ್ರಹದಿಂದ ಅದು ಇನ್ನೂ ಕೂಡ ನಾವು ಬಾಯಿ ತಪ್ಪಿ ಬಂತು 100ನೇ ವರ್ಷ ಅಂತ, 100ನೇ ವರ್ಷದವರೆಗೂ ಅದು ಹೀಗೆ ಆ ಒಂದು ತಾಯಿಗೆ ಸೇವೆಯನ್ನು ಮಾಡುವಂತಹ ಒಂದು ಅನುಗ್ರಹವನ್ನು ತಾಯಿ ಮಾಡಲಿ ಅಂತ ಪ್ರಾರ್ಥನೆಯನ್ನು ಮಾಡಿ, ಅದು ಸೇವೆಯ ನಿಟ್ಟಿನಲ್ಲಿ ಮಾಡ್ತಾ ಇರುವಂಥದ್ದು. ಆದ್ದರಿಂದ ತಾಯಿಯ ಅನುಗ್ರಹ ಅದಕ್ಕೆ ಇಷ್ಟು 2 ವರ್ಷದಲ್ಲಿ 100 ಪ್ರದರ್ಶನಗಳು 105 ಆಗಿದೆ ಇರಬೇಕು. ಇವತ್ತು ನಾವು ಅದನ್ನು ಇಲ್ಲಿ ಆಚರಣೆ ಮಾಡ್ತಾ ಇದ್ದೇವೆ. ಅದು ತಾಯಿಯ ಅನುಗ್ರಹವೇ, ಮತ್ತು ನಾವೆಲ್ಲ ಪ್ರಯತ್ನ ಮಾತ್ರ ಮಾಡಿರುವಂಥದ್ದೇ ಹೊರತು ಅದು ತಾಯಿಯ ಅನುಗ್ರಹದಿಂದಲೇ ನಡೆದಿರುವಂಥದ್ದು. ಅದರಿಂದ ಅಂತಹ ಸೇವೆ ಅದು ತಾಯಿಗೆ ಪ್ರೀತಿಯಾಗಿದೆ. ಅದರಿಂದ ಇಷ್ಟು ಚಂದವಾಗಿ ವೈಭವದಲ್ಲಿ ನಡೀತಾ ಇದೆ. ಈ ಒಂದು ತಾಯಿಯ ಚರಿತ್ರೆಯನ್ನು ಯಾರೆಲ್ಲ ಶ್ರವಣ ಮಾಡ್ತಾರೆ, ಅದನ್ನು ಅದರಲ್ಲೆಲ್ಲ ಯಾರೆಲ್ಲ ಭಾಗವಹಿಸ್ತಾರೆ ಅವರಿಗೆಲ್ಲ ಪುಣ್ಯ ಒಂದು ಫಲ ಅನ್ನುವಂಥದ್ದು ಸಿಗಲಿ. ಯಾಕೆಂತ ಹೇಳಿದ್ರೆ ದೇವರ ಕೀರ್ತನೆಯನ್ನು ಕೇಳುವಂಥದ್ದು, ಆ ದೃಶ್ಯವನ್ನು ನಾವು ಚಿಂತನೆ ಮಾಡುವಂಥದ್ದು, ಅದೆಲ್ಲವೂ ಕೂಡ ಪುಣ್ಯ ಸಂಪಾದನೆ ಕಾರಣವಾಗ್ತದೆ.
ನಾವು ಈಗಿನ ಕಾಲಕ್ಕೆ ಅದನ್ನು ಜೋಡಣೆ ಮಾಡಿಕೊಂಡು ಆ ಒಂದು ಸಂಪಾದನೆ ಮಾಡೋದಕ್ಕೆ ನಮಗೆ ಅನುಕೂಲವಾಗಿದೆ. ಹೇಗೆ ಚಲನಚಿತ್ರವನ್ನು ನೋಡುವ ಹಾಗೆ ತಾಯಿಯ ಚರಿತ್ರೆಯನ್ನು ಕೂಡ, ನಮ್ಮ ಕ್ಷೇತ್ರದ ಚರಿತ್ರೆಯನ್ನು ಕೂಡ ನೋಡುವಂಥದ್ದು ಬಹಳ ಸಂತೋಷದ ವಿಚಾರ. ಈಗಿನ ಜನ್ರೇಷನ್ನಿಗೂ ಕೂಡ ಆಕರ್ಷಕವಾಗಿ ಇರುವಂತೆ ಒಂದು ವಿಶೇಷವಾಗಿ ಪ್ರದರ್ಶನ ನಡೀತಾ ಇರುವಂಥದ್ದು. ಅವರನ್ನೆಲ್ಲ ಇದಕ್ಕೆ ಯಾರೆಲ್ಲ ಸಹಕರಿಸಿದ್ದಾರೆ, ದಾನಿಗಳು, ಅದರೊಟ್ಟಿಗೆ ಯಾರೆಲ್ಲ ಅದರಲ್ಲಿ ಶ್ರಮಿಸ್ತಾ ಇದ್ದಾರೆ, ಆ ಎಲ್ಲ ಕಲಾವಿದರು ಕೂಡ ಅದೇ ಒಂದು ಶ್ರದ್ಧೆಯಿಂದಲೇ ನಡೆದುಕೊಂಡು ಬರ್ತಾ ಇದ್ದಾರೆ. ಅವರೆಲ್ಲರಿಗೂ ಕೂಡ ಆ ತಾಯಿಯ ಅನುಗ್ರಹ ವಿಶೇಷವಾಗಿ ಇರಲಿ. ಇನ್ನು ಮುಂದೆಯೂ ಕೂಡ ಇದೇ ರೀತಿಯಾಗಿ ಶ್ರದ್ಧೆಯಿಂದ ಆ ಒಂದು ತಾಯಿಯ ಚರಿತ್ರೆಯನ್ನು ಎಲ್ಲರಿಗೂ ಕೂಡ ತಿಳಿಸುವಂತೆ, ಆ ಪ್ರದರ್ಶನವನ್ನು ಮಾಡುವಂತೆ ಅನುಗ್ರಹ ಮಾಡಲಿ. ಯಾವುದೇ ವಿಘ್ನಗಳು ಬರದಂತೆ, ಯಾವುದೇ ರೀತಿಯಾದಂತಹ ತೊಂದರೆಯಾಗದಂತೆ ಆ ಒಂದು ಪ್ರದರ್ಶನ ಅದು ಅದ್ದೂರಿಯಾಗಿ ವೈಭವದಲ್ಲಿ ನಡೆಯಲಿ ಅಂತ ಈ ಸಂದರ್ಭದಲ್ಲಿ ಪ್ರಾರ್ಥನೆಯನ್ನು ಮಾಡ್ತಾ, 100ನೇ ಪ್ರದರ್ಶನ ನಡೆಯಲಿಕ್ಕಿದೆ. ಅದನ್ನು ಹೆಚ್ಚು ಮಾತನಾಡುವುದಿಲ್ಲ. ಎಲ್ಲರಿಗೂ ಕೂಡ ಒಳಿತಾಗಲಿ. ಕೃಷ್ಣಾರ್ಪಣ. ಪೂಜ್ಯ ಚಿತ್ರಾಪುರ ಸ್ವಾಮಿಗಳವರ ಚರಣಾರವಿಂದಕ್ಕೆ ನಮಿಸ್ತಾ, ನನ್ನ ಮಿತ್ರರಾದಂತಹ ಕಟೀಲು ದೇವರ ಬಹಳ ದೊಡ್ಡ ಭಕ್ತರಾದಂತಹ ನಗರಿ ರಾಘವೇಂದ್ರ ರಾಯರೇ, ವೇದಿಕೆಯಲ್ಲಿರುವ ಗಣ್ಯರೇ, ಯಾಕೆಳಿದರೆ ಎಲ್ಲರೂ ನಮ್ಮ ಮಿತ್ರರೇ, ಎಲ್ಲರೂ ಕಟೀಲು ದೇವರ ಭಕ್ತರೇ, ಹಾಗೆಯೇ ವೇದಿಕೆಯ ಮುಂಭಾಗದಲ್ಲಿ ಆಸೀನರಾಗಿರುವ ಇಂದಿನ ಕಾರ್ಯಕ್ರಮ ನೋಡಲಿಕ್ಕೆ ಬಂದಿರುವ ಸಜ್ಜನ ಬಂಧುಗಳೇ, ಕಲಾಸಕ್ತರೇ, ಯಾನು ತುಳುಟು ಪಾತ್ರಲ್ಲಿ ಆಶಯ ಮಲ್ಪದ ಅವನು ಕೆ ಪೇಜ್ ಆರು ಬರ ತುಳುಟೇ ಪಾತ್ರೆ ನಂಗೆ ತುಳು ಬರ್ಕೊಂಡು ಚೂರು ಗೊತ್ತು ಮಲ್ಪಗ. ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಒಂದು ಒರಿಯೋಡೊಂದು ಅಂಡ ಇಂಚಿನ ಪುರಾಣಲಿನ ನವ ಕೇನೊಂದು ಉಪ್ಪೋಡು ತೂ ಒಂದು ಉಪ್ಪೋಡು ನಮ್ಮ ಎಲ್ಲಿ ಹಿಡ್ದಿಂಚಿ ಅವೇನಂಜ ಆಚರಣೆ ಮತ್ತೊಂದು ಬತ್ತಂಡ ಅಂಡ ನಂಗೆ ಜೀವನೋಡು ಮಸ್ತ್ ಐಟು ವಿಷಯಗಳು ತಿಕ್ಕೊಂಡು ನಮ್ಮ ಪುರಾಣ ಕಾಲೋಡು ಪುರ ಮಹಾಪುರುಷರನ್ನಾಗಲಿ ಎಂಚ ಅವೇನು ಪೂರ ತಪ್ಪು ದಾರಿ ಹಿಡಿತಿನೇನು ಸರಿ ಸಾದಿಗೆ ಇಂಚ ಕೊನೋತೇವೆ ಅಂಚನೆ ನಮ್ಮ ಇಲ್ಲಡ ಭಜನೆ ಮಲ್ಪುನ ಇಂಚಿನ ಸಂಸ್ಕಾರ ಪುರ ನಂಗೆ ಭಾರಿ ಎಡ್ಡೆ ಹಾಕೊಂಡು ಹಿಡ್ದಾರ ನಂಗೆ ಮನಸ್ಸಿಗೆ ಶಾಂತಿ ಇಲ್ಲ ತಿಕ್ಕೊಂಡು ನಂಗೆ ಮನಸ್ಸಿಗೆ ಶಾಂತಿ ತಿಕ್ಕೊಡ್ಡ ಮಾತಾಡಿದು ಪ್ರಥಮವಾಯಿನ ದೇವರೇರಿಗೆ ಅಂಡ ದುರ್ಗ್ಯ ಎಂದು ಲೆಕ್ಕ. ಜ್ಯೋತಿಷ್ ಶಾಸ್ತ್ರಡು ಪಂಪಿನಿ ಅವೇನೆ ಚಂದ್ರಡದವರ ಚಂದ್ರ ಅಭಿಮಾನಿ ದೇವತೆ ಚಂದ್ರಗೂ ದುರ್ಗೆ ಅಂಚ ಚಂದ್ರೆ ನಮ್ಮ ಮನಕ್ಕಾರಕ್ಕೆ ಆ ಚಂದ್ರಡದವರ ನಮ್ಮ ಅಮ್ಮನ್ಲ ಚಿಂತನ ಮಲ್ಪುವ ಅಂಚಾಡ್ದಾರ ನಂಗೆ ಜನ್ಮ ಕೊರಿನ ಅಪ್ಪೆ ಒಂಜಿಂದ ಅಂಡ ಬೊಕ್ಕೊಂಜಿ ದುರ್ಗೆ ನಮ್ಮ ಬೊಕ್ಕೊಂಜಿ ಅಪ್ಪೆ ಅಂಚ ಇನಿ ಆ ದುರ್ಗಿನ ಸನ್ನಿಧಿಡು ಬೆನಕ ಆರ್ಟ್ಸ್ ಕುಡ್ಲ ಮುಕ್ಕಲು ನೂರನೇ ಒಂದು ಪಂಕ 106 ಆವಡು ಸೆಂಚುರಿ ದಾಟ್ರಂದು ನನ್ನ ಇಂಚಿನ ಕೆಲವು ಸೆಂಚುರಿ ಆವಡಂದು ನಮ್ಮ ಆಶಯ ಅವಳ ಹೊಸ ಪ್ರಯೋಗ ಯಾವಣ್ಣಾಗ ನಮ್ಮ ನಾಟಕ ತೂತ ಯಕ್ಷಗಾನ ತೂತ ಮಸ್ತ್ ಕಲೆನ್ ತೂತ ಒಂದೊಂದು ವಿಭಿನ್ನವಾಯಿತು ಒಂಜಿ ನಾಟಕ ಉದಾರಿ ಇಂಚಿನಂದು ಯಕ್ಷಗಾನ ಎಲ್ಲ ಬಂದ್ರೈತಿ ನಾಟಕ ಎಲ್ಲ ಬಂದ್ರೈತಿ ನಾವು ಕೆಲವೈತನವಾಗಿ ದುಮ್ಮದ ಭಾಷೆ ಡಬ್ಬಿಂಗ್ ಬಂದಿತ್ತು ಅವೇ ರೀತಿ ಕೊಂಚ ಆ ರೀತಿ ಒಂದು ಪುದಾರ ಹೆಂಗೆ ಗೊತ್ತಿದ್ವಿ ನನಗೆ ನಾನು ತೂದವಳು ಸುರುತೆ ಬಂತಿರುವುರ ಈರೊಂಜಿ ಮಾತ್ರ ನಾಟಕ ಮಾತ್ರ ಪೂರ ತೂದುಬೋಡು ಹೆಂಗೆ ಆಸೆ ಇತ್ತು ಪೂರ ತೂದುಬೋಡು ನಾನು ಮಾತ್ರ ಕಾರ್ಯಕ್ರಮ ಪ್ರಾರಂಭ ಆಗ ಒಂಚೂರು ತಡವಾಡಿ ಆಂಡಲ್ ಒಂಚೂರು ತೂದುಬೋಗ ಬೇಗ ಬೇಗ ಸೆಟ್ಟಿಂಗ್ ಬಂತಲ್ಲ ಸರಿ ಅದೇ ಅವಳು ಭಾರಿ ಸಂತೋಷ. ಇದೇನು ಪ್ರತಿಯೊರಿಯಾಗಲ ಮನುಷ್ಯಗೆ ಈ ಕಲೆತ ಮೂಲಕ ಹೂವೇ ಕತ್ತಿನ ಪಂಡನ ಅಂಡ ಬೇಗ ಮನಸ್ಸಿಗೆ ಮುಟ್ಟನು ಅಂಚಾಣದರ ಕಲೆಗೆ ಭಾಳ ಪ್ರಾಧಾನ್ಯ. ಈ ಆಟ ತೊಯ್ಗುಡ್ಲೆ ಪ್ರತಿಯೊರಿಯಾಗಲಿ ನಮ್ಮ
ಕಟೀಲ ಮೇಳದ ದೇವಿ ಮಾತಾಡಿ ಕೆಲವರು ಏತು ತೂಪೇರಿಂದಿಜ್ಜಿ ಅಕ್ಲೆ ಬಾಯ್ಪಾಟ ಪ್ರಸಂಗಲ ಬಾಯ್ಪಾಟ ಪದ್ಯಲ ಬಾಯ್ಪಾಟ ಊರಲ್ಲ ಬಾಯ್ ನಿದ್ರೆ ಲಕ್ಕಂಡಲ್ಲ ಅವೇನೇ ಬನ್ಪಿ ನೀವು ಅಂಚೆನೆ ನಮ್ಮ ನಾಟಕ ಅಂಚೆನೆ ಇತ್ತೆ ಕೋಟಿ ಚೆನ್ನೈರು ಕಾಂತಾಬಾರಿ ಬುಧಾವರು ಇಂಚಿನ ಪರ ಮಸ್ತ್ ನಮ್ಮ ನಾಟಕ ತುಂಬ ಕೆಲವು ಕರ್ನಾಟಕ ಮೇಳದಾಗಲು ಕೆಲವು ತುಳು ಪ್ರಸಂಗನ ಬರ ಗೊಬ್ಬಂದಿತ್ತೆ ಐಟ್ಲಂಚೆನೆ ನಂಗೆ ಅಪರ ಪೂರ ಭಾರಿ ಬೇಗ ಮನಸ್ಸು ಮುಟ್ಟು ನಾ ಕತೆ ಪೂರ ಪ್ರತಿಯೊಂದು ವಿಷಯ ಅಂಚೆನೆ ಇನ್ನಿತ ಒಂದು ಹೊಸ ಪ್ರಯೋಗ ಮಾಡ್ತೇವೆ ಈ ಪ್ರಯೋಗ ಪೂರ ಮಾತೆರೆಗಳ ನೆಟ್ಟು ಒಂಜು ಮನಸ್ಸಿಗೆ ಮುಟ್ಟುದು ದೇವರೇನು ಎಂಚ ಆರಾಧನೆ ಮಲ್ಪಡು ಆರಾಧನೆ ಮಲ್ತಂಡ ದೇವರು ಎಂಚ ಅನುಗ್ರಹ ಮಲ್ಪೇರು ಪನ್ಪಿನ ಈ ಒಂಜಿ ಕಥೆ ನಂಗೆ ಪೂರ ಇನ್ನಿ ತೋಜಾ ಒಂದುಲ್ಲೇರು ನಮ್ಮ ಮಾತೆಲ್ಲ ತೂದು ಕೃತಾರ್ಥರಾಕ ಈ ಮುಕ್ಲೇನ ಬೆನಕ ಆಡ್ಸಿದಾಕಲ್ನ ಕಾರ್ಯಕ್ರಮ ನನ್ನಾತ್ ಮೂಡುದು ಬರಡು ಜನಕ್ಲೇನ ಎಡ್ಡೆ ಪ್ರೋತ್ಸಾಹ ತಿಕ್ಕಡು ಕಲಾವಿದರ್ನಾಕ್ಲೆಗೆ ಅಂಚನೆ ನೆಕ್ಕೆ ಪುರ ಪ್ರತ್ಯಕ್ಷ ಪರೋಕ್ಷವಾದ ಏನೇನು ಪುರ ಸಹಕಾರ ಮಲ್ದೇರ ಇಂಚಿನಾಕ್ಲೆಗೆ ಮಾತಾ ಇಂಕಲ ಆರಾಧ್ಯ ದೇವರ ಇಂಚಿಚ್ಚಿ ಕಟೀಲು ದುರ್ಗಾ ಪರಮೇಶ್ವರ ಅನುಗ್ರಹ ಮಲ್ಪಡುವೆ ಪಂಡದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಪಾತಿರಕು ವಿರಾಮದಿ ಮಾತಿರಲ್ಲ ಸೊನ್ಮೇಲು ಸುರುಕಾದ ಚಿತ್ರಾಪುರದ ಸಿರಿದುರ್ಗೆಗೆ ಅಡ್ಡಬರುವುದು ಈ ಮಣ್ಣದ ಮಮಲ್ಲ ಶಕ್ತಿ ಮಾಂಕಾಳಿ ಅಪ್ಪೆ ಬೆರ್ಮೇರೆಗೆ ಅಂಚೆನೆ ಎನ್ನ ಉಡಲದಿಂದ ಸೊಲ್ಮೆ ಸಂದಾಯತ ಮತ್ತೊಂದು ಇನಿ ಈಶ್ವರ ದೇವರ ವರಪ್ರಸಾದರಪ್ಪ ಕಚ್ಚೂರ ಮಾಂದ್ರ ಪುಣ್ಯದ ಗರ್ಭುಡು ಪುಡುದು ಕೋಡಿಕೊಂಡಾಲ ಬಡಗ ಬಣ್ಣ ಜಾಗಡಿ ಬೆಲೆಯ ಮಮಲ್ಲ ಸತ್ಯರಿಗೆ ಅಡ್ಡ ಉರುಂದು ಪಣಂಬೂರು ಪಟ್ಟಸಾಲ 7 ಕೊಪ್ಪದ ಕೊರಗೆ ಅಳಿದು ಪೈ ನಿಂತಿದೆ ಪುರ್ತುಡು ಬುಳ್ಳಂಗೇರದ ತುದತ್ತ ಪೈನ ಅರಿದು ಮತ್ತು ಸತ್ಯ ತೆಂಡದ ಕಾಯಿನ ತಾರಾಯಿನ ಮತ್ತು ತಿಂತರ ಏನ ಕೊರಗಜ್ಜಗೆ ಏನು ಹೊರಪಟ್ಟ ಬುರುಂದು ಈ ಚಾವಡಿದ ಮುಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಿಡಕಾಯಿ ನೆಲೆ ಸರ್ವಸತ್ಯಗಳ ಬೊಕ್ಕವರ ಕುಡವರ ಎನ್ನ ಪಾದ ಮುಟ್ಟೊಂದು ಎನ್ನ ರಡ್ಡು ಪಾತ್ರ ಸುಗಿಪ್ಪೆ ಬಂದುಲ ವಿಶೇಷವಾದ ಪನ್ಪುಡು ಬಂದಾಂಡ ಎನ್ನ ಬಾರಿ ಮೋಕೆದ ಒಂಜಿ ಕೂಟ ಒಂದು ದಯಗೆ ಮೋಕೆ ಅಂದು ಬಣ್ಣ ಮಾತಲ್ಲಿ ಏನು ಗುರ್ತದಕ್ಕಲು ನನಗೆ ವಿಶೇಷದ ತಂದು ಕೇಂಡ ನೆತ್ತ ಜಲದುರ್ಗೆ ಮಲ್ಪುನಾರು ಎನ್ನ ವಿದ್ಯಾರ್ಥಿನಿ ಪೂಜಾ ಕಾಂಚಾನಂದೇ ತುಂಬ ಶಾಲೆ ಇಡ್ತದೆ ಅದಕ್ಕೆ ಪೂಜಾ ಪ್ರಭಾತ್ ಎನ್ನ ವಿದ್ಯಾರ್ಥಿನಿ ಯಾರು ಆಯ್ತು ಒಟ್ಟಿಗೆ ಸುಮಾರು ಜನ ನಲ್ಲ ಹುಲ್ಲಿಯರು ಹೆಂಗಾಗಲ್ಲ ಪುದರ್ ಬರ್ಪುಜಿ ಮಾತ್ರ ಒಂಜಿ 4 ಶೋ ತಾಯಿನ ಪಗ ಹೊಸಬೆಟ್ಟಡು ಕೆರೆ ಕಾಡ್ದಲ್ಲಿ ಹೋಗಿ ಶೋ ಮಾಡ್ತಿರ್ಬೇಕು ಎರಡು ವಿಕ್ರಮು ಬಕ್ಕ ಶ್ಯಾಮು ಒತ್ತಾಡು ಬಲೆ ಮಾರ್ಚ ಒಂಜಿ ಶೋ ತೂದು ಬೋಲಿ ಬಂಡೇರು ಯಾನ್ ಆಯ್ನಾತು ದೂರೋಡು ತೂದು ಕುಂದು ತೂಗೋಡು ಬಂದು ಹೋದುತ್ತೇನೆ ಕೊಂಚ 5ನೇ ಶೋನ 6ನೇ ಶೋನ ತಾನ ಅದ್ಭುತವಾದ ಚಿತ್ರ ಆ ನಾಟಕ ತೂದು ಎನ್ನ ಉಡಲ್ ದಿಂಜಿದು ಬರ್ತದೆ ಕಡೆ ಕಾನಗ ದಾದ ಮಲ್ತಿರಂದು ಬಂಡ ಇಂಕೆ ನಿಂಗೆ ಅಲ್ಪ ಸನ್ಮಾನ ಮಲ್ತೇರು ಎಂಕೆ ದಯ ಮಲ್ತಿರಂದು ಇಂಕೆ ಅರ್ಥ ಇದೆಯೋ ದೇ ಬಂಡ ಯಾನ್ ಪೋತಿ ನಾಟಕ ತುಯ್ಯಾರೆ ಅಲ್ಪ ರಮೇಶ್ ಮುಕುಲ್ಪುರ ಸೇರಿದೆ ಹಿಂಗೆ ಸನ್ಮಾನ ಮಲ್ತದ್ದು ಎರಡು ಕಡಪಡ್ದವರಿಗೆ ವಿಚಾರದಾದಂದು ಕೆಂಡ ಈ ಸಿನಿ ನಾಟಕವನ್ನು ಸುರುಟು ಕನತೀನಿ ಈ ಬೆನಕಾಡ್ಸಿದ ಸುರುಟು ಈ ರಂಗದ ಕಲ ಕಣದ ಹಾಕಲು ಈ ಪುಸ್ತಕ ಯಾವ್ದಾದ ಮತ್ತೆ ಬಂದು ನೆತ್ತ ಬಗ್ಗೆ ಒಂಜಿ ರಿವ್ಯೂ ಬರೆದಿರ್ತೇನೆ ನಾಟಕದ ಅಂತೇನೆ ವಿಶೇಷತೆ ನಾಟಕ ಪೇಪರ್ ಬರೆಯೋದಪ್ಪ ಅಪ್ಪಾಗ ಬರೆಯನಾಗ ಒಂಜಿ ಪುಂಜು 4 ದಿನ ದುಂಬು ಒಂಜಿ ಆರ್ಟಿಸ್ಟ್ ಒಂಜಿ ನಾಟಕ ತಂಡದ ಅವಪುರ ಅಂದತ್ತಿ LCD ಅತ್ತ ಮಕ್ಕಳನ್ನ ಏರ್ನ ಆರ್ಟಿಸ್ಟ್ ಆಗಲು ಮೋನೆ ತೋಜು ಜೀವಂಡಿ ಈಚಪ್ಪ ಯಾವೇನು ಪೋದು ಈ ನಾಟಕರ ತೂಲೆ ಬೊಕ್ಕ ಈ ರೈನು ಹೇಳ್ತವಕ್ಕ ಪಾತಿರ್ಲೆ ಬಂಡೆ ಐದು ಬೊಕ್ಕ ಆರ್ನ ಒಂಜಿ ತಿಂಗಳು ಪೋಡನ್ನು ಆರೇ ಒಂಜಿ ತಂಡ ಕಟ್ಟಿರು 6 ತಂಡ ಕಟ್ಟಿನ ಇಡೀ ಮೊಕ್ಕಲಣ್ಣಲ್ಲಿ ಆತತ್ತ ಅವು ಇಡೀ A to Z ಫುಲ್ LCD ಪಾಡಿಯರ ಈ LED ಪಾಡ್ದು ನಾಟಕ ಮಾಡ್ತೀವಿ ಇಂಕರ ಶೋಕನ್ ಯಾನ್ ಅಪ್ಪಗ ಈ ಕುಡುಂಜಿ ರಿವ್ಯೂ ಬರೆಯನಾಗ ಅವೇ ಪ್ರತ್ಯೇಕವಾದ ಬರೆಯಾರ ಶುರು ಮಾಡ್ತಾರೆ ಬರೆದು ಪಂಡೆ ಇವರು ಏನು ಮೂಗು ಮುಚ್ಚೊಂದುತ್ತೀರ ಅಕುಲೇ ಇತ್ತೆ ನಿಮ್ಮಲ್ಲ ಇಡೀ LED ಪಾಡ್ದು ನಾಟಕ ಮಾಡ್ತೊಂದು ನೆರು ಬಂದು ಅಪ್ಪ ಆ ಜನಕ್ಕೆ ಇಂಕ ಏನಾದ್ರು ಭಾರಿ ಕೋಪವಾಗ್ತದೆ ಅಣ್ಣ ಈಗ ಬೇಜಾರಿದೆ ದೇವ ಬೇಜಾರಿದೆ ಬಂಡ ಈ ಕೂಟದ ಜವಣಿಯರನ್ನು ಬಾರಿ ಆತ್ಮೀಯ ವಿಶ್ವನಾಥ ದೇವಡಿಗೆ ಸ್ವಲ್ಪ ಉಳ್ಳಿರ್ತವೆ ಜಡಿ ಅನ್ನ ಬಾರಿ ಆತ್ಮೀಯರಿಗೆ ಒಟ್ಟು ನಾಟಕ ಮಾಡ್ತೀನಿ ಹಾಕಲು ವಿಕ್ಕಿನ ಪಪ್ಪ ಅದು ವಿಕ್ಕಿನ ಪಪ್ಪ ಅದೇ
ವಿಶ್ವನಾಥ ದೇವಾಡಿಗರ ಮೂಲ ಒಲ್ಪುರಲ್ಲಿ ಈಗ ಸುರುಟು ಗೋವಿಂದಸ್ ಮೂಲಲ್ಲಿ ಗೋವಿಂದಸ್ ಕಾಲೇಜ್ ವಿದ್ಯಾದಾಯ ನಡಿಪುರ ಈಗ ಒಟ್ಟೊಟ್ಟು ನಾಟಕ ಮಾಡ್ತೀನಿ ಆ ದಿನಲ್ಲ ಇಂಕ ಅದ್ರ ಪಾತ್ರ ತಿಕ್ಕೇರಿ ಇಂಜಿನಾಡು ಬಂದ್ರೆ ಒಂಜಿ ಪೊರ್ಲ ಕಂಟದ ಕೂಟ ಅಂತ ಬಂಡ ಒಂಜಿ ಸ್ಪೆಷಲಿ ಬಂದ್ಕೊಂಡು ಬಂದಾಂಡ ಮೆಚೂರ್ಡ್ ಆರ್ಟಿಸ್ಟ್ಗಳು ಏರ್ಲಜ್ಜರಿ ಶ್ಯಾಮ ಪಕ್ಕ ವಿಕ್ಕಿನಕ್ಲೆ ಇರುವೆರಡು ಬುಡಿಯರಂದಾಂಡ ಮೆಚೂರ್ಡ್ ಆರ್ಟಿಸ್ಟ್ ಏರ್ಲಜ್ಜರಿ ಪೂಜೆ ಒಂಜಿ ಮಲ್ಲ ಭರತನಾಟ್ಯ ಕಲಾವಿದೆ ಎಡ್ಡ ಸಿಂಗರ್ ಆರು ನಮ್ಮ ಕಾಲೇಜ್ ಲೆಕ್ಚರರ್ ಆರು ಆಂಡಲ ಇನಿ ಅಂಚಿನ ಮೆಚೂರ್ಡ್ ಆರ್ಟಿಸ್ಟ್ ಇಜ್ಜಂದ ಅಕ್ಲಿ ಪೂರ ಪಳಗದ ಅಂಚಿನ ವಿಕ್ಕಿನ ಬಕ್ಕ ಶ್ಯಾಮುಲಿಯಾನ ಮಲ್ಲ ಒಂಜಿ ಅಕ್ಲಿ ಸೊಲ್ಮೆ ಸಂದೇಶ ಮಾಡ್ತಾರೆ ವಿಶೇಷವಾದ ತಂಡನು ಪತ್ತೊಂಬೈನ ಲೋಕೇಶ್ ಬಕ್ಕ ರಮೇಶ್ ಇರುವೆಲ್ಲೇ ಅಕ್ಲೇಲೆ ಸೊಲ್ಮೆ ಸಂದೇಶ ಮಾಡ್ತಾರೆ ಬಂದಲ ಒಂಜಿ ಇದು ನೂತನ ಕಾರ್ಯಕ್ರಮ ಇದು ನೂದತ್ತು ನೂತೈನ್ ಯಾನು ಸೊಲ್ಪನೇ ಶೋ ಆನಗನೆ ಒಂಜಿ ವಿಚಾರ ಪಂಡೆ ಎರಡು ರಮೇಶರೇ ಫೋನ್ ಮಾಡ್ತೇನೆ ನೂತನ ಶೋ ಓಲ್ ಮಲ್ಪಾರ ಮಗ ಟೌನ್ ಹಾರ್ಡ್ ಮಲ್ಪಾರ ಅಂದ್ಕೊಂಡೆ ಆಲೋಚನೆ ಮಲ್ತಿದ್ದಿ ಸರ್ ಒಂಡೆ ಎಂಗೆ ಒಂದೇ ನೂತನ ಶೋನು ಸಂಭ್ರಮವನ್ನು ತೂಡ್ ಬಂದು ಆಸೆ ಆಗ್ತಾನೆ ಹಂಗಲ್ಲಪ್ಪತ್ತೇನೆ ಅಂಚೆ ಹಿಡ್ದವ್ರ ಆ ನೂತನ ಶೋ ಯಾಪ ಎಂಜೆ ಮಲ್ಪೇರು ಬೊಕ್ಕಾಕಲು ಮೂಲ್ ಮಲ್ಪೇರು ಮನ ಬೊಕ್ಕ ಹೋಗಿಸಿ ಅಂದೆ ಬಂಡ ಮೀ ಅಪ್ಪನ ಆ ಪಾದ ತೋರಟೆ ಆಪುಳ ಸಂಬಂಧ ಒಂಜಿರ್ತದೆ ಕುಚಿ ಬಂದ್ರೆ ಒಂಜಿ ತುಳು ಜನಪದ ಬದುಕಲು ಒಂಜಿ ಪಾತ್ರ ಉಂಟು ಕಲ್ಲಿಡಿನಾಗೆ ಪುಂಚೋಡು ಸರ್ಪೆ ಸಾರಕಲ್ಲಾಸುರರು ದೇರಕಲ್ಲ ಬೆಮ್ಮೇರಿ ಉದಿಯ ಬೆಂದಿನ ಕಾಲೋಡು ಸ್ವಾಮಿ ಪಂಡಿರ್ಗೆ ಬಾಣ ಪತ್ತೋಡು ಭೂಮಿ ತಿರ್ಗೋಡು ಭೂಮಿ ಪತ್ತೋಡು ಬಾಣ ತಿರ್ಗೋಡು ಅಪ್ಪಗ ಸ್ವಾಮಿ ಬಲ್ಲಂಗಾಯಿ ತಟ್ಟೆರ್ಗೆ ಬಾಣ ತಿರ್ಗೆಯರ್ಗೆ ಎಡಂಗಾಯಿ ತಟ್ಟೆರ್ಗೆ ಭೂಮಿ ತಿರ್ಗೆಯರ್ಗೆ ಅಪ್ಪಗ ಈ ಬಾಣೋಡು ತಿರಾತನ ಜಗತ್ತಿನ ಪೂರಾ ಸೊತ್ತಲು ಒಂಜೊಂಜೆ ಪುಡಿದು ಬತ್ತಿನ ಕೊಡ್ತರು ಸುರುಟು ಉದಿತು ಬತ್ತಿನ ಕದಿಕೆ ದೆಸಲು ಯಾನಿ ಪಾತ್ರದ ಬಂದ ಈ ಕದಿಕೆ ದೆಸಲೆ ಇನ್ನು ಅತ್ಯಂತ ಅದ್ಭುತವಾದ ಒಂದು ಹೆಸರಾದಿತ್ತಿರಲ್ಲ ಇನ್ನು ಬೆನಕಾಸದ ಕಲಾವಿದರಲ್ಲ ಮಲ್ಲ ಹೆಸರನ್ನು ಬರೆದ ಇಷ್ಟಪಡ್ತೇನೆ ಇಂಚಿನ ಹೆಸರು ಯಾಕಡೆ ವಿಜಯನೇ ಪಡೆಯಲ್ಲ ಅಕ್ಕಡೆ 1,000 ಚೋಟು ಎಗ್ಗಿಲ್ಲ ತೂಪಿಲ್ಲ ಕಾವಡು ಕನ್ನಡೋಡು ಮಿನಿ ಮಲ್ದುವರನ್ನ ಇತ್ತೊತ್ತು ಒಂದೇ ನೂದ ತಗೊಂಡು 200 ಶೋ ಮಲ್ತಿದ್ವಿ ಇತ್ತೊತ್ತು ಕನ್ನಡೋಡು ಮಲ್ಪುಲ ಒಂದೇ ಜೇಂಕಿಯರು ಅಕ್ಕಡೆ ಇತ್ತ ಮಲ್ತಿದ್ದೇರಿ ಒಂದೇ ಜೇಂಕಿಯರು ಅಂಡ ಒಂಜೋಡು ಸುರುಟು ಮಿನಿ ಮಲ್ಪುವರಂದ ಬೊಕ್ಕಲಿಂದ ಆತು ಒಟ್ಟಾರೆವಾದ ಪಂದ್ಕೊಂಡು ಬಂದಾಂಡ ಇನಿ ಬೆನಕಾಡ್ತ ಕಲಾವಿದರು ಅತ್ಯಂತ ಅದ್ಭುತವಾದ ಕಲಾವಿದರು ಆಗಲ್ಲ ಚಾತುರ್ಪುಲ್ ನಾಟಕ ತೂದೇ ನಮ್ಮ ಅನ್ಕೊಂಡು ಅಚ್ಚರನ್ನೆಡೆ ಅನ್ನೋ ವಿನಂತಿ ಮಾಡ್ತಾರೆ ನೀವು ನಾಟಕ ನೋಡ್ಲೇಬೇಕು ಅಂತ ಈ ನಾಟಕ ತೂದೇ ಪೋಡಿ ದೇಪಂಡ ಈ ದಾದಾ ಕಥೆ ಬಂದಾರ ಪೂರ ನಾಟಕಗಳು ಉಂಟು ಪೂರ ಭಾಗದಲ್ಲಿ ನಾಟಕಗಳು ಉಂಟು ಅಂಚೆ ಹಿಡಿದಾರೆ ಹಸರಣ್ಣ ನಾಟಕದಲ್ಲಿ ತೂದೇ ಪೋಡ್ ಬಂದಿರಡಂಜೆ ವಿನಂತಿ ಮಾತೋದಿಲ್ಲ ಬಂದಿಲ್ಲ ಕಡೆ ಪಾತ್ರದ ಮುಖ್ಯ ಮಕ್ಕಳು ಮಾತಾಡಿಲ್ಲ ಶುಭ ಹಾರೈಕೆ ಮತ್ತೊಂದು ಅಪ್ಪೆ ಮಟ್ಟಿಡು ತುಂಕಿ ತೊಟ್ಟಿಡು ಬಲತಿ ಜೋಕುಲು ನಮ್ಮ ತುಳುವೇರು ಬಲಕ್ಕೆ ನಡಕೆಡೆ ತುಳುವ ಬಲ್ಮನ ನೆಗತ್ತು ತೋಜಿದ್ದು ಎಲ್ಲಿಡೆ ಉಡಲದಿಂಜಿದು ಬರೆ ಒಡಂದು ತುಡರ ಪೊತ್ತದ ಕಾತು ಕುಲ್ಲುಂಡ ಎದುರೇ ಬರ್ಕೊಂಡು ದೋಲು ಕಂಬರ ನಲ್ಕೆ ಗಗ್ಗರ ಯಕ್ಷಗಾನದ ಬನ್ನದೆಚ್ಚಿದ ಬಿಂಬಲು ತುಳುನಾಡದ ಪೊರ್ಲದ ಕರೆಕಲು ನಿಗ್ಲಿಗೆ ಮಾತಾಡಲ್ಲ ಸುಳ್ಳು ಇಲ್ಲಿತ ಈ ಒಂಜಿ ಶತ ಸಂಭ್ರಮದ ವಿಷಯವಾದ ಒಂದು ರಡ್ಡು ಪಾತ್ರ ಎನ್ನೆಟ್ಟುತ್ತದೆ ಸಂಭ್ರಮ ನಂಗೆ ಮಾತ್ರೆಗಳ ಸಂಭ್ರಮ ನಾನು ಬಂದ ಪೊಲಿಪುದ ದೇವರಿನ ಒಂಜಿ ಕಥೆನು ಮಾತರಗಳ ಮನದಟ್ಟಾಪಿನ ರೀತಿ ಬರೆದು ಅವೇನು ಪ್ರದರ್ಶನ ಮಾಡ್ತದೆ ಇದಕ್ಕೆ 105ನೇ ಪ್ರಯೋಗ ಮಾಡ್ತದೆ ಆ 105ನೇ ಪ್ರಯೋಗಗಳು ಒಂಜಿ ಪ್ರಯೋಗಗಳು ನಮ್ಮ ಊರುಡು ಶತಮಾನೋತ್ಸವ ಪಂಪಿನಂಚಿನ ವಿಜೃಂಭಣೆ ಮಲ್ಕೊಂಡು ಪಂಪಿನ ಉದ್ದೇಶದಿ ಒಂದು ಸಹನಶೀಲ ಅಂಜನೆ ಮಾತಾ ರೀತಿದಲ್ಲ ಹೊಂದಾಣಿಕೆ ಒಪ್ಪು ನಂತರ ಶ್ಯಾಮ್ ಕುಮಾರ್ ಚಿತ್ರಾಪುರ ಮೇರು ಬರೆತಿನ ವಿಕ್ರಮ ತೋಜಾದಿನಂಚಿನ ವಿಕ್ರಮ ದೇವಾಡಿಗರ ನಿರ್ದೇಶನೋಡು ಆಯ್ನಂಚಿನ ಈ ನಾಟಕನು ನಿಜವಾದ್ರ ನಮ್ಮ ಮಾತಾಡಲ ಆಯ್ಕೊಂಜಿ ಸೊಲ್ಮೆ ಸಂದಾವಣಿ ಎಂಕ ಅತ್ಯಂತ ಹೆಚ್ಚಿನ ಖುಷಿಯ ಒಂದುಂಡು ದಾಯದ ಪಂಡ ಶಶಿಧರ ಚಿತ್ರಾಪುರ ವಿಶ್ವನಾಥ ದೇವಾಡಿಗರು ಶ್ಯಾಮ್ ಕುಮಾರ್ ಎಂಕುಲು ಒಂಜಿ ದಿನ ಹತ್ರ ಏಪಲ ಪಾತ್ರ ಒಂದು ಎಂಕಲ ಇಲ್ಲಡು ದೀತಿನ ಪುದರು ಈ ಬೆನಕ ಆರ್ಟ್ಸ್ ಕುಡ್ಲ ಯಾನು ಬೆನಕ ಆರ್ಟ್ಸ್ ಕುಡ್ಲದ ಒಂಜಿ ತಂಡೋಡು ಶ್ಯಾಮ್ ಕುಮಾರ್ ಚಿತ್ರಾಪುರನೊಟ್ಟಿಗೂ ಬಾಂಧವ್ಯದಿ ಒಂದು ಎನ್ನಲ ಆರ್ನಲ ನಾಟಕಲೇನು ಪ್ರತಿ ವರ್ಷಲ ಟೌನ್ ಹಾಲ್ ಧರ್ಮಾರ್ಥವಾದ ಈ ಬೆನಕ ಆರ್ಟ್ಸ್ ಕುಡ್ಲ ಮಲ್ದು ಯಾನು ಶ್ಯಾಮ್ ಕುಮಾರ್ ಚಿತ್ರಾಪುರ ಮೇರೆಡು ದುಂಬು ಮೂಲೆ ಒಂಜಿ ಪುಟ್ಟಿನ ಶಶಿಧರ್ ಚಿತ್ರಾಪುರ ಬಂದಿತ್ತರು 6 ಎಂಕ್ಲೆನ ಒಟ್ಟು ಕೂಡ ಅದು ಈ ಒಂಜಿ ಬೆನಕ ಆರ್ಟ್ಸ್ ಕುಡ್ಲ ಪಂಪಿನ ತಂಡೋಡು ಕಟ್ಟಾಗಿ ಎನ್ನ ನಾಚಿಗಾಪುಡು ಪಂಪಿನ ನಾಟಕ ಟೌನ್ ಹಾಲ್ 35 ಪ್ರದರ್ಶನ ಬೆನಕ ಆರ್ಟ್ಸ್ ಕುಡ್ಲಾರ್ದು ಆತಂದು ಅಂಚಿನ ಒಂಜಿ
ಪೆರ್ಮೆ ಎತ್ತಿನಂಚಿನ ಬೆನಕ ಆರ್ಟ್ಸ್ ಕುಡ್ಲ ಆಯ್ತಾ ಬರಹಗಾರರಾಯಿನ ಶ್ಯಾಮ್ ಕುಮಾರ್ ಚಿತ್ರಾಪುರಲ ಯಾನ್ಲ ಅತ್ಯಂತ ಅನ್ಯೋನ್ಯ ತಿಳಿತಿನಂಚಿನ ವ್ಯಕ್ತಿಗಳು ಇತ್ತೆಗಳ ಎಂಕುಲು ನಾಟಕದ ಬಗ್ಗೆ ವಿಮರ್ಶೆಯನ್ನು ಮಾಡ್ತಂದು ಮತ್ತು ಕಾರಣಾಂತರದ್ದು ಯಾನು ಡೆಪ್ಟಿ ಡೈರೆಕ್ಟರ್ ಆದ ಬೇತೆ ಬೇತೆ ಕಡೆಗೆ ಪೋರ ಬತ್ತಿನ ಹತ್ರ ಯಾನು ಬೆನಕ ಆಡ್ಸೋದು ಅಂತೆ ದೂರವರಿ ಆಂಡಲ ಅಕ್ಕಳು ಮೋಕೆದೀದು ಇಲ್ಲಿ ನಮ್ಮ ಎತ್ತದು ನಮ್ಮಡ ಈ ಒಂದು ಸಂಭ್ರಮಡು ಭಾಗವಹಿಸುವಂಚಿನ ಭಾಗ್ಯವನ್ನು ಕೊರಿಯಲು ಐಕಾದ ಅಕಲಿಗೆ ಹೃತ್ಪೂರ್ವಕ ವಂದನೆಯನ್ನು ಸಲ್ಲಿಸ್ತಾರೆ. ಇಲ್ಲಿ ನಾನು ತೂಯಿನ ಪ್ರಕಾರ ವಾವಂಜಿ ಟೀಮುದ ಕುಲ್ಲ ಬೆನಕ ಆರ್ಟ್ಸ್ ಕುಡ್ಲ ಮಲ್ತಿರಂಚಿನ ಕಾರ್ಯಕ್ರಮ ಖಂಡಿತವಾದ ಮಲ್ತಿದ್ದೇರು ದಾಯಂದು 12 ತುಳುನಾಡಿಡ್ತಿನ ಮಾತ್ರ ಒಂಜಿ ತಂಡದ ಕಲಿನಲ್ಲಿ ಎಪ್ಪಡಾದು ಅಕಲಿಗೆ ಎಂಕಲ ಸತ್ ಸಂಭ್ರಮಡು ನಿಕುಲ್ಲ ಪಾಲ್ಪಡೆಯೋಡು ಪನ್ನೊಂದು ಮಾನಾದಿಗೆ ಮಲ್ತೇರು ನಮ್ಮ ಕಲಾವಿದರಿಗೆ ಮಾತ್ರ ಮಲ್ತಿದ್ದೇರು ಪ್ರತಿ ಒಂದು ಕಲಾವಿದರನ್ನ ಗುರುತಿಸಾದು ಅಂಚನೆ ಪಿದೈರ್ದಿತ್ತಿನ ಮಾತ್ರಗಳ ಗೌರವ ಕೊಡ್ತು ಅವಳೊಂದು ಕಾರ್ಯಕ್ರಮ ಮಲ್ತೇರು ಯಾನು ಸುಮಾರು 5 ಗಂಟೆಗೆ ಬೈದೆ 5:30 ಗಂಟೆಗೆ ಶುರುವಾತಂಡು ನಮ್ಮ ಒಂದು ಶತಮಾನೋತ್ಸವದ ಆತರ ಶತ ದಿನದ ಈ ಒಂದು ಪೊಳಿಪುದಪ್ಪೆ ದುರ್ಗೆ ನೆತ್ತ ಅಭಿಮಾನೋಡು ಬೈದಿನ ಕಲೆಗೆ ಸನ್ಮಾನ 5:30 ಗಂಟೆಗೆ ಶುರುವಾದ ಇದ ಮುಟ್ಟಲು ನಡತೊಂದುಂಡು ಒಂದು ಮಕಲ ಮಾನವೀಯ ಅನುಕಂಪನು ತೋಜಾವುಂಡು ನನ್ನ ಮಿತ್ತದ ಕಲಾವಿದರಿಗೆ ಎಂಚ ಬುಲೆವಡು ಪಂಪಿನಿ ಅಂತ ತೋಜಾವುಂಡು ನನ್ನ ಮಿತ್ತಲ ಕಲೆ ಎಂಚ ಒರಿಯೋಡು ಪಂಪಿನಿ ಅಂತ ತೋಜುಂಡು ಐಕಾದ ಯಾನು ಶ್ಯಾಮ್ ಕುಮಾರ್ ಚಿತ್ರಾಪುರ ಅಂಚನೆ ಬೆನಕ ಕುಟ್ಲದ ಕಲೆ ಮಾತ ಒಂದನೇ ಸಲ್ಲಿಸ ಒಂದು ಸ್ವಾಮಿನ ಚರಣಾರವಿಂದ ಅಡ್ಡಪೂರ ಒಂದು ಅಂಚನೆ ಅಸ್ರಣ್ಯರಿಗೆ ಪಾದ ತಳಕು ನಮಸ್ಕಾರ ಮಾಡ್ತದೆ. ಈ ಒಂಜಿ ಬೆನಕ ಆರ್ಟ್ಸ್ ಕುಡ್ಲ ಒಂದು 100 ಅತ್ತ ಬಂದೆ ನನ ಆತ್ ಒಂಜಿ 0 ಸೇರಾದು 1,000 ಪ್ರದರ್ಶನ ಒಂಜಿ ವರ್ಷದೊಳೈ ಆಪಿಲಕ್ಕ ದೇವರ ಅನುಗ್ರಹ ಮಲ್ಪಾಡು ಖಂಡಿತವಾಗ್ಲ ಪೊಲಿಪುದಪ್ಪೆ ಅವೇನು ಮಲ್ಪು ಏನು ದಾಯ ಪಂಡ ಆರ್ನ ಕಥೆಯನ್ನು ಪೊನೆತಿರು ಮಕ್ಕಳು ಪೊನೆತಿನೆಟ್ಲ ಭಾಳಾತ್ ಎಡ್ಡ ರೀತಿದ ಒಂಜಿ ಸಂಭಾಷಣೆಯನ್ನು ಪಾಡ್ದು ಭಾರಿ ಪೊರ್ಲ ಗಂಟು ಮಲ್ದೇರು ವಿಕ್ರಮ ತೋಜಾದು ಆತು ಪೊರ್ಲು ಮಲ್ತಿದ್ದೇರು ಮಕ್ಕಳ ಕಂಡ ಎನ್ನಲ ನಮ್ಮ ತಂಡ ಅತ್ಯಂತ ಹೆಚ್ಚಿನ ಒಂಜಿ ಕೆಲಸವನ್ನು ಮಲ್ಪಾಡು ಅವು ಊರ್ದ ಪೂರಕ ಜನಕುಲ ಒಂಜಿ ತೆರಿವಿನಂಚಿನ ಅವಳು ಮಾತ ಕಲೆಕ್ ಮಾತೆಲ್ಲ ಪ್ರೋತ್ಸಾಹ ಕೊರ್ಕ ಪನೊಂದು ರಡ್ಡು ಪಾತ್ರ ಮುಗಿದು. ನಮ್ಮ ಇನಿ ಪೊರಿಪ್ಪುದಪ್ಪೆ ಜಲದುರ್ಗೆ ಈ ನಾಟಕದ ಶತಸಂಭ್ರಮ ಕಾರ್ಯಕ್ರಮಡುಲ್ಲ ನಮ್ಮೊಟ್ಟಿಗೆ ಈ ನಾಟಕನ ನಿರ್ದೇಶನ ಮಂತಿನಂಚಿನ ವಿಕ್ರಮ್ ದೇವಾಡಿಗೆ ಉಳ್ಳೇರು ವಿಕಿ ಸುರುಕ ಕಂಗ್ರ್ಯಾಚುಲೇಷನ್ಸ್ ಸುರುತ ನಿರ್ದೇಶನಡೆ 100 ಶೋಸ್ ಕೊರಸದು ಇದು ಮಲ್ಲ ಮೈಲ್ ಸ್ಟೋನ್ ಎಂಚಾವೊಂದುಂಡು ಫೀಲಿಂಗ್ ಏನಿತ ದಿನ. ನಮಸ್ಕಾರ ಸುರುಕಾದು ಇನಿ ಪಂಡ ಮಾತ್ರೆಗಳಿಗೆ ಅವಕಾಶ ತಿಕ್ಕುನಂತೆ ಕಮ್ಮಿ ಒಂಜಿ ಅವಲ ಹೊಸ ತಂಡ ಅದು ಒಂಜಿ ಸುರುತ ಸತಿ ಒಂಜಿ ನಾಟಕ ನಿರ್ದೇಶನ ಮಲ್ತದು ಆ ನಾಟಕನ ನೂದು ಪ್ರಯೋಗ ಇನ್ನು ನಿಜವಾದ ನೂತ ಆಜಿನ ಪ್ರಯೋಗ ನಮ್ಮ ನೂದಿತ್ತ ಸಂಭ್ರಮ ಇನಿಗೆ ದೀತ ಫಿಕ್ಸ್ ಮಲ್ತಿತ್ತ ಅಂಚಾದು ಈ ಶತ ಸಂಭ್ರಮ ಇನಿ ಮಲ್ತೊಂದಲ್ಲ ಅದು ನಿಜವಾದಲ್ಲ ಇರ್ ಪನ್ಲಕನೆ ಒಂದೊಂಜಿ ಅದನ್ನು ಒಂಜಿ ಅಪರೂಪ ದಿಕ್ಕುನಂಚಿನ ಒಂಜಿ ಗಾಡ್ ಗಿಫ್ಟ್ ಅಂತ ಬರಲಿ ಅಂಚರ. ಎಸ್ ನಮ್ಮನೆತ್ತ ಪ್ರಥಮ ಪ್ರದರ್ಶನ ಉಡುಪಿ ಡಾನಗ ಒಂಜಿ ವೀಕ್ಷಕರು ಒಂಜಿ ಪಾತೆರ ಬಂದಿತ್ತೀರು ಮಾತಾ ದೈವ ದೇವಿರ್ನ ಒಂಜಿ ಕಥೆನ ಆಯ್ತು ಒಂಜಿ ಇತಿಹಾಸನ ಹಿನ್ನೆಲೆಯನ್ನು ಮಸ್ತ್ ಜನ ಮಂದಿರು ಅಪ್ಪೆ ಚಿತ್ರಪುರದ ದೇವಿನ ಬಗ್ಗೆ ಮಂತೀರು ನೆಕ್ಕು ಖಂಡಿತವಾದಲ್ಲ ಒಂದೊಂಜಿ 100 ಪೋಪುಂಡು ಬಂದು ಅಪ್ಪಗನೆ ಉಡುಪಿಡು ಪಂಡದಿತ್ತೀರು ಇನ್ನಿತ್ತ ದಿನ ಇತ್ತೆ ಇಂಟ್ರಡಕ್ಷನ್ ಇಡ್ಲ ಪಂಡೆ ಮಾತಾ ತಂಡಡ್ಲ ಬಾರಿ ನುರಿತ ಕಲಾವಿದರನ್ನ ಕುಲುಪಿರು ಪೂರ 10 ವರ್ಷ 20 ವರ್ಷ ಎಕ್ಸ್ಪೀರಿಯನ್ಸ್ ದಕುಲು ಅಂಡ ಲೈಫ್ ಡೇ ಸುರುತ ಸಲ ಬಣ್ಣ ಬಾಡು ನಂಚಿನ ಹೊಸ ಕಲಾವಿದರೇನು ದೀವೊಂದು ಅಕ್ಲೇನು ರೆಡಿ ಮಂತದ್ದು ನೂದು ಪ್ರದರ್ಶನ ಮನ್ಪು ನಂಚಿನ ಹರಸಾಹಸ ಆದಿತ್ತಂಡ ಆತನ ಸುಲಭದ ಸಾದಿಡು ಪೋಂಡ ಎಂಚ ಇಜ್ಜಿ ಖಂಡಿತ ಬಂಗದನೆ ಸಾದಿ
ಅಂಡ ದಾದಾಂಡ್ ಪನ್ನಾಗ ಒಂದೊಂಜಿ ಪನ್ಪೆಟ್ರೆ ಸ್ಟಾರ್ಟಿಂಗ್ ಒಂಜಿ ಟೀಮ್ ವರ್ಕ್ ಸ್ಟ್ರಾಂಗ್ ಉಪ್ಪುಂಡು ಪನ್ಪೆರದೆ ಅಂಚೆ ಅದು ಒಂದು ದಾದಾಂಡ್ ಪಂಡ ಒಂಜಿ ಮಾತೆರ್ಲ ಫ್ರೆಶರ್ ಪೊಸತ್ ಸೇರ್ದು ಪೂರೆರ್ಲ ಸೇರ್ನಾಗ ಅವು ಒಂಜಿ ಇರೆಗ್ ಬಂಗ ಅಂದ್ ಗೊತ್ತಾಯ್ಜಿ ಬಂಗ ಅಂದ ಆಂಡಲ್ಲ ಮಾತಿನಲ್ಲಿ ಒಂಜಿ ಸಾತಿತ್ತನು ಆ ಸಾತಿತ್ತಿನ ಹಿಡಿದಾತ್ರ ಈ ನಾಟಕ ಇನ್ನೀಗ ನಮಕ್ ನೂತ ಆಜಿ ಪ್ರದರ್ಶನ ಪಂಡ ಇನಿ ನೂತನ ಪ್ರದರ್ಶನದ ಸಂಭ್ರಮ ಮಲ್ಪೆರ ನಂಗೆ ಸಾಧ್ಯ ಅನ್ನೊಂದು ಇಂಕಂಚ ಆಪುಂಡು. ಎಸ್ ಇನ್ನು ಇರ್ನ ಊರುಡು ನೂತನ ಪ್ರಯೋಗಂದು ಸಾರಿ ಶತ ಸಂಭ್ರಮ ಪ್ರೋಗ್ರಾಮ್ಲ ಒಂದುಂಡು ನಿಕನ ಊರುಡೆ ಒಂದು ಉಪ್ಪುನಂಚಿನ ಈತ ಈ ಊರುಡು ಈರು ತಿರ್ಗೊಂದು ಉಪ್ಪುನಾಗ ಒಂಜಿ ಎಲ್ಲೇ ಹುಡುಗಿ ಗೊತ್ತಿಪ್ಪುಜಿ ಈ ಸ್ಟೇಜಿಗೆ ಹೋರಿ ಬತ್ತು ಎತ್ತುವೆ ಬಂಡದು ಇನ್ನು ಆ ಪ್ರೌಡ್ ಫೀಲಿಂಗ್ ಎಂಚುಂಡು ಊರದ ದೇವಸ್ಥಾನದ ಎದುರುದನೇ ಗ್ರೌಂಡ್ ಪ್ರೋಗ್ರಾಮ್ ಆ ಒಂದುಂಡು ಅಂದು ಅವನು ದಯಪಂಡ್ ನಿಜವಾದಲ್ಲ ದಯಗೆ ಇತ್ತೆ ಒಂದು ಮೂಲು ನಮ್ಮ ಊರುಡಾಪಿನ ಒಂದು ಮೂಜಿನ ಪ್ರಯೋಗ ಫಸ್ಟ್ ಸುರೂತ ಪ್ರಯೋಗ ಈ ಜಾಗಡೆ ಸ್ಟಾರ್ಟ್ ಮಾಡ್ತೀನಿ ಅಂಚೆ ಅದು ನೂತಿನ ಪ್ರಯೋಗ ಈ ಜಾಗಡೆ ಮಲ್ಪಗ ಬಂದ ಆಸೆ ಎತ್ತಂಡು ಅವನ ದೇವರು ಎತ್ತಾಯಿರು ನಿಜವಾದ್ಲ ಊರುಡು ಒಂಜಿ ನಮ್ಮ ಪ್ರದರ್ಶನ ಮಲ್ಪುಂಡು ಬಂದಾಗ ನಮ್ಮ ಊರ್ದಕುಲ ಅದು ಊರುಡು ಒಂಜಿ ದಾದಾಂಡ್ಲ ಒಂಜಿ ಸಾಧನೆ ಮಲ್ತದ ಒಂಜಿ ಮಲ್ಪುಂಡು ಬಂದಾಗ ಒಂಜಿ ಆತ ಇಲ್ಲೇ ವಿಷಯ ಅದು ಒಂಜಿ ಅದನ್ನ ಒಂಜಿ ಮಲ್ಲ ಒಂಜಿ ಒಲಿಂಪಿಕ್ ಪೋಯಿ ನಂಚಿನ ಒಂಜಿ ದಾದನ ಒಂಜಿ ಫೀಲ್ ಆಪುಂಡು ಇರ್ಪನ್ಲಗನೆ ಅಂಚಿಂಚಿ ಪೋಪಿನಕುಲು ನಮ್ಮ ಗುರ್ತದಕುಲ ಅದು ಉಪ್ಪಿರ ಉಪ್ಪಿರ ಒಂಜಿ ಈ ನಾಟಕ ಮಲ್ಪುನೇಡು ದುಂಬುಲ ಈ ನಾಟಕ ಈ ಒಂಜಿ ಈತ ಜನಪ್ರಿಯ ಆಯ್ಬಕ್ಕ ಜನಕ್ಲೆಗ್ ಈತ ಇಷ್ಟ ಆಯ್ಬಕ್ಕ ಜನಕ್ಕುಲು ಒಂಜಿ ಇಂಟ್ರಾಕ್ಟ್ ಉಪ್ಪುನದು ನಮ್ಮ ಪಾತಿನ ರೀತಿ ಚೇಂಜ್ ಆಪುಂಡು ಒಂದು ಎಂಕ್ ಒಂಜಿ ಆ ಎಕ್ಸ್ಪೀರಿಯನ್ಸ್ ಎಂಕ್ ದೇವಣ್ಣಗ ಒಂದು ಸುರುತ ನಿರ್ದೇಶನ ಹಿಡಿದ ಹತ್ರ ಈ ಊರುಡು ಈ ನಾಟಕ ಫಸ್ಟ್ ಶೋ ಐನ ಹಿಡಿದ ಪಕ್ಕ ಜನಕ್ಕುಲು ಒಂಜಿ ತಿಕ್ಕನಾಗ ಪಾತಿರ್ನಾಗ ಈ ನಾಟಕ ಶೋಕ್ ಆತನಿ ಅತ್ರ ಇಂಚ ಆತನಿ ಶಾಕ್ ಆಂಡ್ನಿಗ ನಾಟಕ ಇಂಚ ಉಪ್ಪುನ ನೆಮ್ಮದಿತ್ತಿ ಅಂಚ ಬರೀ ಪನ್ನಗ ಅದರ ಒಂಜಿ ಇದೇ ಹಿಡಿದು ಒಂಜಿ ಕೊಡಲೆ ದಾದನ ಮಲ್ಪಗ ಒಂಜಿ ಆಸೆ ಆಪುಂಡು ಅಂಚೆ ವಿಕ್ರಮ್ ಸಿನಿಮಾ ರಂಗಡ್ ಪೂರ ಕೆಲಸ ಮಂತದೇರು ಅವು ಅತ್ತಂದೆ ಪೋಸ್ಟರ್ ದಾದಿಪ್ಪಡು ಪೋಯ್ನವಳು ಪೂರಿರೆ ಗೌರವ ತಿಕ್ಕೊಂದಿತ್ತನು ಆಂಡ ಕಾಲು ಇರ್ನ ನಿರ್ದೇಶನಡಿ ಈ ನಾಟಕ ಗೆಂದಿದಿ ನೆತ್ತ ಪಿರವು ಒಂಜಿ ಬರವಣಿಗೆದ ತಂಡ ಆದಿಪ್ಪಡು ಆ ಇತಿಹಾಸನ ಕೆದಕದು ಅವೇನು ಪರಿಪೂರ್ಣವಾದ ಜನಕ್ಲೆಗ್ ಒಯ್ ರೀತಿದ ಚ್ಯುತಿ ಬರಂದಿಲ್ಲಕ ದೊಜಿಪವನ ಒಂಜಿ ಪ್ರಯತ್ನ ಮಂದಿನ ತಂಡ ಅಕಲ್ನ ಪುದರ್ ನೀರು ಒಂಜಿ ಆ ಕ್ರೆಡಿಟ್ಸ್ ಕೊರ್ಪುಂಡು ಬಂದಾಂಡ ಏರೇರ್ ಮಾತ ಇತ್ತೇರ್ನೆತ್ತ ಬಿಗಿನಿಂಗ್ ಸ್ಟೇಜ್ ಇರ್ದು ಕರೆಕ್ಟ್ ಒಂದೇಕ್ ಸ್ಟಾರ್ಟಿಂಗ್ ದಾದ ಬನ್ನಾಗ ಎನ್ನ ಚಿಕ್ಕಪ್ಪ ಶ್ಯಾಮ್ ಕುಮಾರ್ ಚಿತ್ರಾಪುರ ಆರೆ 40 ವರ್ಮನೇ ಕೃತಿ ಒಂದು ನೆಕ್ಸ್ಟ್ ದೈತೆ ಬರ್ಪಿನಂಚಿನ 50ನೇ ಕೃತಿ ಸೊ 40 ನಾಟಕ ಅಲ್ಲ ಅವು ದಾದ ಅಂತ ಬಣ್ಣ ಎಲ್ಲೆಡ್ ತಿಂಚ ಆರ್ನೊಟ್ಟಿಗೆ ನಾಟಕದ ಆರು ಪೋನಾಗ ಅರ್ನ ಪಿರೋಡು ಒಂಜಿ ತೊಟ್ಟೆ ಬತ್ತೊಂದು ಪಿರೋಡು ಪೋದು ನಂಕಲ್ ಒಂದು ಇಂಟ್ರೆಸ್ಟ್ ಜಾಸ್ತಿ ಆದಿತ್ತು ಅಂಚೆ ಎಂಕ್ ನಿರ್ದೇಶನ ಮಲ್ಪನಾಗ ನಿರ್ದೇಶಕರಿಗೆಲ್ಲ ರೈಟರ್ಗಳ ಒಂಜಿ ಟಸಲ್ ಉಪ್ಪುಂಡು ಅವು ಅಂತೆ ಬಂಗನೆ ಅವು ನಾರ್ಮಲಿ ಗೊತ್ತುಪ್ಪುನು ಸಿನಿಮಾಡ್ಲ ನೆಟ್ಲ ಅವ್ರು ಗೊತ್ತು ಚರ್ಚೆಗೆ ಗ್ರಾಸ್ ಆಪಿನ ಬೋರ್ಡು ಬೊರ್ಚಿ ಮನ್ಮಿನ ಒಂದು ಎಣ್ಣನೆ ಚಿಕ್ಕಪ್ಪಾಯಿ ನಡೆದಾದ್ರ ಇಲ್ಲಡೆಗಳು ಒಟ್ಟಿಗೆ ಐತಿ ನಡೆದಾದ್ರ ಬೋರ್ಡು ಒಡ್ಚಿ ಬಂದು ಕುಲೊಂದು ಚರ್ಚೆ ಮಲ್ತದೆ ಏನು ಮಲ್ಪೆರ ಸುಲಭ ಅಂಚೆ ಅದು ಶುರು ಸಾಮಾನ್ಯ ಇಂಜ ಪಂಡೇರು ಇಂಜ ವಿಷಯ ಉಂಡು ನಮ್ಮನೆ ದೇವಸ್ಥಾನ ಮಲ್ಪುಗ ಇಂಚ ಮಲ್ಪೊಲಿ ಅಂತ ಹೇಗೆ ಮಲ್ಪುಗ ಅಂದ್ ಬಂಡ ಅಂಡ ಒಂಜಿ ಚಾಲೆಂಜ್ ಇತ್ತು ದಯವಣ್ಣ ಇತ್ತದ ಜನ್ರೇಷನ್ಗೆ ನಮ್ಮ ಒಂಜಿ ಪೌರಾಣಿಕ ನಾಟಕನ ಕೊರ್ಪಿನ ಅದು ಸುಲಭತ್ತು ಇತ್ತ ಇರೇ ಗೊತ್ತು ಈತ ಜನ್ರೇಷನ್ ಏನಾದ ತಾಳ್ಮೇಲೆ ಇಜ್ಜಿ ಶಕ್ತಿಲ ಇಜ್ಜಿ ಸೊ ಅಕ್ಲೆಗೆ ಇಷ್ಟ ಆಪಿಲಕ ಒಂಜಿ ಹೊಸ ರೀತಿ ದಾದಾಂಡ್ಲ ಒಂಜಿ ಕೊರಡು ಬಂದ ಆಸೆ ಲ್ಯಾಗ್ ಲೇಯರಲ್ಲಿ ತೂಂಡಾವು ದಾದೆ ಬೋರ್ ಆಪುಂಡು ಬಂದ್ಪೇನು ಐಕೆ ಇತ್ತದ ಜನ್ರೇಷನ್ಲಿಗೆ ಇಷ್ಟ ಆಪಿಲ್ಲಕ ದುಂಬುದ ಜನ್ರೇಷನ್ಲಿಗೆ ಇಷ್ಟ ಆಪಿಲ್ಲಕ ಓಲ ಒಂಜಿ ಅಡೆತಡ ಆವಂದಿಲ್ಲಕ ಒಂಜಿ ಶೋಕ್ ಮಲ್ಪೊಡೊಂದು ಒಂಜಿ ಹೊಸದ್ ದಾದನ ಮಲ್ಪೊಡೊಂದು ಎನ್ನೊಂದಿತ್ತೆ ಅಪಗ ಒಂದೊಂಜಿ ಎಲ್ಲಿಡಿದ ಮಲ್ಪಗ ಅಂದ ಆಂಡ ಎಲ್ಲಿಡಿದ ಮಲ್ಪೊಡೊಂದು ಆಂಡ ಅವು ಆತ ಸುಲಭ ಇಜ್ಜಿ ದಯವಂಡ ಕಾಸು ನಮ್ಮ ನಾರ್ಮಲ್ ನಾಟಕ ಹೊಡೆದು ಸರಿ ಡಬಲ್ ಪೋಪು ನೆಕ್ ಅಪಗ ದಾದ ಮಲ್ಪುಂಡು ಅಪಗ ದಾದ ಅಂಡ್ ಬಂದಾಗ ರಮೇಶ್ ಅಂಚನ್ ಮೂಲು ಪಂಡ ಎಂಕಲ್ನ ಒಟ್ಟಿಗೆ ಎತ್ತಿನಾರಿ ರಮೇಶ್ ಅಂಚನ್ ಬಕ್ಕ ಲೋಕೇಶ್ ಆರಾಮೀನ್ ಬಂದೆ ಅಕ್ಕಳು 2 ಜನ ಜೋಡು ಎತ್ತು ಬಂದ್ಬಿರೋದು ಎರ್ಗು ಅಂಚ ಜೋಡು ಎತ್ತುಲ ಅದು ಎಂಕ್ ಸಾತ್ ಕೊರಿಯರು ಅಂಚ ಅದು ಫೈನಾನ್ಷಿಯಲ್ ಅದು ಎಂಕ್ಲಿಗೆ ತಂಡಾಗ ಅಕ್ಕಳು ಫಸ್ಟ್ ಏಡ್ ಎಂಡ ಬಂತೀರು ಇಜಿನಾಡಿ ಒಂಜಿ ಪ್ರೊಡ್ಯೂಸರ್ ನಂಗ್ಲೇನ ಮಾಡಿ ಪೋನಾಗ ನಮ್ಮ ಒಂಜಿ 5 ಲಕ್ಷ 10 ಲಕ್ಷ ಅಮೌಂಟ್ ಬಂದಾಗ ಅಕಲ್ನ ಒಪ್ಪುಂಡು ಆತು ತೂಲಿ ಒಂದು ಕಮ್ಮಿ ಮಲ್ಪೇರು ಮೊಕ್ಕಲ್ನ ಇಂಕ ಅಂಚ ರೆಸ್ಟ್ರಿಕ್ಷನ್ ಇತ್ತಿಜಿ ಎಂಕ್ ಅಕಲ್ನ 2 ಜನತೆಲ್ಲ ಪಾತಿರ ಒಂಜಿ ಐತೀನಿ ಎಂಕ್ಲೆಗ್ ಡ್ರಾಮಾ ಎಡ್ಡೆ ಅವಡು ಜನಕ್ಲೆಗೆ ಇಷ್ಟ ಅವಡು ಆತು ಅವ್ನಿಕ್ಲೇ ಬಿಡ್ತೀನಿ ಇಂಜ ಮಲ್ಪಲೇನು ಎಂಡೆಲ್ಲ ಚಿಕ್ಕಪಳ್ಳ ಬಂದಿತ್ತೇನೆ ಅಂಚಿದಂಗ್ಲೆ ಫ್ರೀ ಹ್ಯಾಂಡ್ ಒಂಜಿ ಥಿಂಕ್ ಮಲ್ಪನಾಗಿರೋ ಒಂದು ಹಾಗೆಲ್ಲ ಬ್ರಾಡ್ ಆದ ಆಲೋಚನೆ ಮಲ್ಪಲೆ ಅಂಚ ಅದು ಈ ನಾಟಕವನ್ನು ಈ ರೀತಿ LED ತಂತ್ರಜ್ಞಾನ ಮಲ್ತು ಎಡಿಟಿಂಗ್ ಒಂದು ಪೂರ ಸೇರ್ಪಾದು ಅಲ್ತೀನಿ ಅಂಚೆ ಪ್ರೊಡ್ಯೂಸರ್ ಆದ ಹಾಕಲು ಇತ್ತೇರು ರೈಟರ್ ಆದ ಏನ ಚಿಕ್ಕಪ್ಪ ಶ್ಯಾಮ್ ಕುಮಾರ್ ಚಿತ್ರಾಪುರ ಇತ್ತೇರು ಬಕ್ಕ ಇತ್ತ ನಾನೊಂದು ಚಾಲೆಂಜಿಗೆ ಇತ್ತೀನಿ LED ಇರೇಗ ನಾರ್ಮಲ್ LED ಹಾಕಲು ಈ ನೆಕ್ ಪಾಡು ಜಡ್ದೆ ಅವನ ನಾಟಕ ಮನ್ಪಿನ ಒಂಜಿ ದಾದನ ತಾಗುನು ಪತ್ತುನು ಮೇಂಟೆನೆನ್ಸ್ ಜಾಸ್ತಿ ಬಕ್ಕ ಪ್ರತಿದಿನ ಶೋ ಉಪ್ಪುಂಡು ನಮಕ್ ಕಾಂಡೆಪೋದು ಸ್ಟೇಜ್ ಪಾಡೋಡು ಬಯ್ಯ ಮುಟ ಒಂದು ಮಲ್ಪೋಡು ಐಕೆ ಏರಿಂದು ಅನ್ನಗಪ್ಪ ಹರೀಶನ್ನೇ ಇತ್ತೇರು ನಮ್ಮ LED ಅಂಚ ಅರಡ ಪಾತಿರ್ನಕ್ಕೆ 6 ಪಂಡೇರು ಯಾನಲ್ಲಿ ವಿಕ್ರಮ ನೀರು ದುಂಪೊಲ್ಲಿ 6 ಕೊರ್ನಿಟಂಜಿ LED ದಾಂಡ್ ಇದು LED ಕೊಂಚ ಎಡಿಟಿಂಗ್ ಐಕ್ ಪ್ಯಾಟರ್ನ್ ಅವಡು ಅವು ಇರೇಗ ನಾರ್ಮಲ್ ಎಡಿಟಿಂಗ್ ಆಪು ಜೀಡು ತೂತಾನೆ ಅಂತ ವಿಜುವಲ್
ನೆಕ್ ಸಿನಿಮಾ ರೀತಿದ ವಿಜುವಲ್ ಬೋರ್ಡ್ ಆಪುಂಡು ಸಿನಿಮಾ ರೀತಿದ ವಿಜುವಲ್ ಬೋರ್ಡ್ ದಾಂಡ ಏರ್ ಮಲ್ಪುನು ಅಪ್ಪಗ ಎನ್ನ ಯಾನ ಸಿನಿಮಾ ರಂಗೋಡ್ ನಮ್ಮ ಒಟ್ಟಿಗೆ ಬೇಲೆ ಮಲ್ಪುನ ಹಿಡ್ದ ಹತ್ರ ಇಂಕೆ ಅಶ್ವಿನ್ ಕಾರಣ ಪರಿಚಯ ಇತ್ತು ಅಶ್ವಿನ್ ಶೆಟ್ಟಿ ಕಾರಣ ಅಂಚ ಆಡ ವಿಷಯ ಪಂಡು ಇಂಚ ಮಾರೆ ನೆಕ್ಟ್ ಇಕ್ಕೆ ಅನ್ನು ಪೇಮೆಂಟ್ ಅಂತ ಪನ್ಪುಜಿ ಪೇಮೆಂಟ್ ಉಂಡು ಬಟ್ ನಮಕ್ ಮಲ್ಲ ರೀತಿ ದೇವಣ್ಣ ಫಸ್ಟ್ ಸುರುತ ಇಜ್ಜೆ ಇಂಕಿ ಸಾತ್ ಬೋರ್ಡ್ ಉಂಡು ಆಯ್ ಪಂಡು ಇಜ್ಜಿ ಮಲ್ಪು ಕನ್ನ ಯಾನುಲ್ಲ ಅಂಚ ಆಯ್ ಎಡಿಟಿಂಗ್ ದೆ ಟಾಯ್ ಸಾತ್ ಕೋರಿ ನನ್ನ ಮ್ಯೂಸಿಕ್ ಆವಡದೆ ಐಕ್ಲ ಎನ್ನ ಫ್ರೆಂಡ್ ನಿಶ್ಚಿತ್ ರಾಜಂದಿತ್ತೆ ಆಯ್ಲ ಸಾತ್ ಕೊರಿ ಆಯ್ಲ ದಾದವಂಡಿ ಇರೆ ವಿಕೆನ್ ಇರೆಗೆ ಎಂಚ ಬೋರ್ಡು ದಾದ ನಿಂಗೆ ಪನ್ಲೆ ಯಾನ್ ಮಲ್ಪ ಅಂಚ ಅವೊಂಜಿ ಒಂಜಿ ವರ್ಷದ ಜರ್ನಿ ದಾದ ಉಂಡು ಸ್ಟಾರ್ಟಿಂಗ್ ಹಿಡ್ದು ಅವು ರಾತ್ರಿ ಬಗೆಯಲ್ಲಿ ನಿದ್ರೆ ಪೂರಂದಿನ ಜರ್ನಿ ಹಿಡ್ದು ಬಕ್ಕ ಒಂಜಿ ದಾದನ ಪ್ರೊಡಕ್ಟ್ ರೆಡಿ ಆಗಿ ಬಕ್ಕ ತಂಡ ಅವಡು ತಂಡ ಇತರಿಗೆ ಹೊಸ ತಂಡ ಏನು ಹಿಡ್ದು ಬಕ್ಕ ಹೊಸ ತಂಡಗಿತ್ತೆ ನಮ್ಮ ಪಿದೇದ ನಮ್ಮ ನೋನ್ ಆರ್ಟಿಸ್ಟ್ನಕ್ಲಿ ನಿಂತ ಬರ್ತದೆ ನಮ್ಮ ದಯವಣ್ಣ ತಿಂಗಳು ಸ್ಟಾರ್ಟಿಂಗ್ ಹಿಡು ರಡ್ಡು ಮೂಜಿ ಶೋ ಪೂರ ತಿಕ್ಕುನು ತೂದುಪುರ ಜನಕ್ಕೂ ನಾವು ಪ್ರಚಾರ ಆಯ್ಬಕ್ಕ ಬಕ್ಕ ಇದು ಶೋ ಯಾರ ಸಾಧ್ಯ ಅವಾಗ ಹೊಸ ಜನಕ್ಲೆ ನಮ್ಮ ಮಲಮಲ ಜನಕ್ಲೆ ಮತ್ತೆ ಆ್ಯಕ್ಟ್ ಮಲ್ಪನ ಸುಲಭ ಇಲ್ಲ ದಾದ ಅಲ್ಪ ನಪಕ ನಮ್ಮನೆ ಸುತ್ತಮುತ್ತಲ ಚಿತ್ರಾಪುರದ ಊರು ಕಾಕಲ್ನ ಅಪ್ಪನ ವಿಷಯ ಗೊತ್ತಿತ್ತಿನದ ಹತ್ರ ಸುತ್ತಮುತ್ತಲ ಜನಕ್ಲೇನು ಪತ್ತದು ಅಕ್ಲೇನು ಒಂಜಿ ತಯಾರು ಮಾಡ್ತದೆ ಮಸ್ತ್ ಬಂಗಾಂಡಲ್ಲ ಪಟ್ಟಾಕಲು ಸಾತ್ ಕೊಡ್ತೀರಿ ದಾದ ಯಾನು ಎನ್ನಿದ್ದಾನೆ ಹಿಡಿದು ಪಾಪ ಜಾಸ್ತಿ ಸಪೋರ್ಟ್ ಕೊರಿಯರು ಅಂಚಾದ ಬೆನಕಾಡ ತಂಡದ ಮಾತ ಕಲಾವಿದರು ಒಂಜಿ ಸೇಡ್ದು ಒಂಜಿ ಮಾತೆಲ್ಲ ಅದು ಒಂಜಿ ಪ್ರೊಡಕ್ಟ್ ಆದು ಇನಿಕ್ ನೂತ ಆಜಿನ ಪ್ರಯೋಗದ ಇನ್ನಿತ ಒಂಜಿ ಶತ ಸಂಭ್ರಮಗ ಸಾಧ್ಯ ಆಂಡು ಐಕೆ ಮೇಯ್ನ್ ಪಕ್ಕ ಸಪೋರ್ಟ್ ದಾದ ಬನ್ನಾಗ ಜನಕುಲ್ಲ ಯಾನು ಹೆಂಗು ಎನ್ನಿದಿತ್ತಿಜಿ ಯಾನು ಎಂಗಳು ಸ್ಟಾರ್ಟಿಂಗ್ ಮಲ್ಪುನಾಗ ಎನ್ನ ಪ್ಲ್ಯಾನ್ ದಾದ ಎತ್ತಿನ ಬಣ್ಣ ಒಂಜಿ ಶೋ ಮೂಲು ದೇವಸ್ಥಾನ ಮಲ್ತದೆ ನನ್ನ ಓಲಾಂಡ್ ನೆಕ್ಸ್ಟ್ ಶೋ ಓಲಾಂಡ್ ಒಂಜಿ ಟೌನ್ ಹಾಲ್ ಟ್ರೈ ಮಲ್ಪುಗ ಬಣ್ಣ ಟೌನ್ ಹಾಲ್ ಸ್ಟೇಜ್ ಹೋಗಿ ನಾನು ಅದು ಸುಲಭದ ವಿಷಯ ಅದು ಇರೇ ಗೊತ್ತುಂಡು ಅಂಚೆ ಎನ್ನಿದಿತ್ತೆ ಆಂಡ ಜನಕ್ಕುಲು ರೀತಿ ದೆತ್ತೊಂಡ ರೀತಿಯ ಬೇತೆ ನಕ್ಲಿಗೆ ಬೇತೆ ರೀತಿ ಕನೆಕ್ಟ್ ಆನು ಡಿವೈನ್ ಅದು ಭಯಂಕರ ಕನೆಕ್ಟ್ ಆನು ಅಂಚೆ ಅದೊಂದು ಓಡೆಗ ಎತ್ತದು ಫೋನ್ ಅವತ್ತಂದು ಇದೆ ತುಳು ಲ್ಯಾಂಗ್ವೇಜ್ ಇತ್ತಿನೇನು ಕನ್ನಡ ಲ್ಯಾಂಗ್ವೇಜ್ ಡಬ್ ಮಲ್ತಿದ್ದೆ ಕುಂದಾಪುರ ಅಂಚಿಲ್ಲಪುರ ಪ್ರದರ್ಶನ ಆವೊಂದುಂಡು ಇತ್ತೆ ಆಲ್ರೆಡಿ 100-200 ಶೋ ಇತ್ತೆಲ್ಲ ಬುಕ್ ಆದ ಆತಂಡು ಅಂಚೆ ಅದು ಇಂಚಿನ ಸಪೋರ್ಟ್ ಉಪ್ಪಾಡು ನಾನು ಒಂಜಿ ದಾದನಲ್ಲ ಪ್ರಶಾಂತ್ ಫುಲ್ ಬ್ಯುಸಿ ಉಳ್ಳರು ಲಾಸ್ಟ್ಗೆ ಒಂಜಿ ಕ್ವಶನ್ಗೆ ಏನುವೆ ಸುರುತ ನಿರ್ದೇಶನ ಸಕ್ಸಸ್ ಆಂಡ್ ಸಕ್ಸಸ್ದ ಫಾರ್ಮುಲಾ ದಾದ ಆದಿಪ್ಪು ಇರ್ನ ಪ್ರಕಾರ ನಿಷ್ಠೆ ಬೋರ್ಡ್ ಇಂಕ್ಲ ಪಂಡ ಅಂಚ ಬಂದು ಯಾಂದಲ ಇಂಚ ಅನ್ಪಿರತ್ತ ರ್ಯಾಂಕ್ ಸ್ಟೂಡೆಂಟ್ ಅತ್ತಿ ಎಲ್ಲ ಲಾಸ್ಟ್ ಪೇಜ್ ಸ್ಟೂಡೆಂಟಿ ಆಂಡ ಇಂಕ ದಾದ ಅನ್ ಪಂಡಾಗ ಒಂದೇನು ಮಲ್ಪನಾಗ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಂಡು ಓಲ್ಲ ನಮ್ಮ ಒಂಜಿ ಬೇಲೆ ಮಲ್ಪನಾಗ ಐತ ಬಗ್ಗೆನೇ ಒಂಜಿ 24 ಗಂಟೆ ತಿಂಕ್ ಮಲ್ತೊಂದಿದ್ದು ಆಟೋಮೆಟಿಕ್ ಅದಾವ ಆಪುಂಡು ಹಿಂಗೊಂದೆಲ್ಲ ಸ್ಟಾರ್ಟಿಂಗ್ ಮಲ್ಪನ ಚಾಲೆಂಜಿಂಗ್ ಇತ್ತು ಮಲ್ಪುಗಾಂದೇನು ಗೊತ್ತುಂಡೆ ಬಟ್ ಇಂಚ ಮಲ್ಪುನು ಗೊತ್ತು ಜತಿ ಇತ್ತೆ ನಾರ್ಮಲ್ ಡ್ರಾಮಾ ಅಂಡ ನಮ್ಮ ದುಮ್ಮು ತೂತ ಇಂಚ ಹತ್ರ ಇಂಚ ಐಕೊಂಚ ಪ್ಯಾಟರ್ನ್ ಬಂದುಪ್ಪು ಇಂಚ ಮಲ್ಪೊಲ್ಲಿ ಬಂದು ನೆಕ್ ಒಂದು ಎಲ್ಲಿಡಿದೇದ್ರು ಆರ್ಟಿಸ್ಟ್ ಏನು ಉಂತಾದು ಐಕೆ ತಕ್ಕ ಲೈಟಿಂಗ್ ಮಲ್ತದೆ ಲೈಟಿಂಗ್ LED ಸ್ಕ್ರೀನ್ ಪೂರ ಬಲ್ಲಿ ಸ್ಕ್ರೀನ್ ಪೂರ ದಂಡು ವಿಜುವಲ್ ತೋಜಿ ಜನಕ್ಲೆ ಅವು ಪೂರ ಟೆಕ್ನಿಕಲ್ ಮಂಡಿ ಹಿಡಿದು ಇದು ಭಯಂಕರ ಪಕ್ಕ ನಮಕ್ ಒಂಚೂರು ಅನ್ಬೇರತ್ತ ಈಸಿ ಸಾಧನ ಮಂಡ ಯೂಟ್ಯೂಬ್ ಐಟು ಪೂರ ತೂದು ಕಲ್ತದ್ದು ಐದ್ರ ಬಗ್ಗೆ ಟೆಕ್ನಿಕಲ್ ಅಂತೆ ಒಂದು ಕಲ್ತದ್ದು ಮಲ್ಪೆರೆ ನಂಜಿ ಚಾನ್ಸ್ ಅಂಡ ಅಂಚನೆ ಒಂದು ಸುರುತ ನಾಟಕ ರಡ್ನಿ ನಾಟಕದ ನಿರ್ದೇಶನ ಆಲ್ರೆಡಿ ತೂತಾರೆ ಜೈ ಬಜರಂಗ ಬಲ್ಲಿ ದೇವರದ ಇಟ್ಟು ಅವಲ ಸಕ್ಸಸ್ ಆದ ಇನ್ನಿಕ್ಕೆ 24ನೇ ಶೋ ಆವೊಂದುಂಡು ಅವಲ ಎಡ್ಡೆನೇ ಆವೊಂದು ಜೈ ಬಜರಂಗ ಬಲ್ಲಿ ನಾಟಕ ಶಾರದಾ ಆರ್ಟ್ಸ್ ಕೊಡ್ತೀನಿ ಐಸಿರ ತಂಡಾಗ ಅಂಚ ಕೃಷ್ಣನ್ನಿ ಒಂಜಿ ಅವಕಾಶ ಕೊನೆಟ್ಟು ಅವಲ ಒಂಜಿ ನಂಗೆ ಎಡ್ಡೆ ಅಂಚನೆ ನಾನು ಇಂಚನೆ ಸಪೋರ್ಟ್ ಕೊಂಡ ನಾನು ನೆಕ್ಸ್ಟ್ದ ಒಂಜಿ ಟೈಟಲ್ ಅನೌನ್ಸ್ ಉಂಡು ಇತ್ತೆ ಪನೊಲ್ಲಿ ಆತ ದೇವಣ್ಣ ಒಂದೆಂತು ನೆಕ್ಸ್ಟ್ ಬರ್ಪಿನಿ ಅಂಚ ಅದು ತೊಂದರೆ ನೆಕ್ಸ್ಟ್ದ ನನ್ನ ದುಂಬುದ ಕೃತಿ ಮಾಯದ ಮಹಾಕಾಳಿ ಬಂದು ನಮ್ಮ ನೆಕ್ಸ್ಟ್ದ ಕಾನ್ಸೆಪ್ಟ್ ದೇವಿನ ಎದುರು ಮಹಾಕಾಳಿ ಅಪ್ಪನೇ ಉಲ್ಲೇರು ಎದುರುಡು ಅರ್ನ ಎದುರುಡೆ ಪನ್ಪಿನಿ ಮಾಯದ ಮಹಾಕಾಳಿ ಬಂದು ಅರ್ನ ಇಂಚೆ ಇರುತ್ತೆ ಇಂಚೆ ಪಂಡರ ಅರ್ನ ಎದುರುಡುಲ್ಲ ಅಂಚನೆ ಈ ನೆಕ್ಸ್ಟ್ದ ನಾಟಕದ ಆದೊಂಡು ಒಂದೇ ವೇದಿಕೆಡು 100ನೇ ಪ್ರದರ್ಶನ ಇಂಚನೆ ಬತ್ತು ಮಲ್ಪೊಟ್ಟು ಬಂದು ಎಂಗೆ ಆಸೆ ಉಂಡು ಐಕೆ ನಿಕುಲೆ ಬರ್ತದೆ ಬರೋಡು ಬಂದು ಎಂಕಲ ಆಸೆ ಉಂಡು ಶುಭಾಶಯ ಮಸ್ತ್ ಎಡ್ಡೆ ಅವಡು ಸುರುಟೆ ಒಂಜಿ ಸೂಪರ್ 6 ಹಾಕಿನೇಕ್ ಈ ಸಕ್ಸಸ್ ಕಂಟಿನ್ಯೂಸ್ಲಿ ಬರಡು ಒಂದು ಇತ್ತೆ 100 ಆತಂಡು ಒಂದು 250 ಅವಾರ್ಡ್ 500 ಅವಾರ್ಡ್ ಒಂದು ಶುಭ ಹಾರೈಕೆ ಖಂಡಿತ ನಿಕಲ ಸಪೋರ್ಟ್ ಆಶೀರ್ವಾದ ಇಂಚನಪ್ಪ ಥ್ಯಾಂಕ್ ಯು ಎಸ್ ನಮ್ಮೊಟ್ಟಿಗೆ ಏರು ಉಲ್ಲೇರೊಂದಿಗೆ ಎನ್ನಾಗ ಸೂಪರ್ ಹಿಟ್ ನಾಟಕ ಪರಿಪ್ಪುದಪ್ಪೆ ಜಲದುರ್ಗದ ರಚನೆ ಮೊಡೈನಂಚಿನ ಶ್ಯಾಮ್ ಕುಮಾರ್ ಚಿತ್ರಾಪುರ ಸರ್ ನಮ್ಮೊಟ್ಟಿಗೆ ಉಲ್ಲೇರು ಸರ್ ಸುರುಕಾದ ನಮಸ್ತೆ ಶುಭಾಶಯ 100 ಪ್ರದರ್ಶನ ಕಡತದ 200 ಪೋವೊಂದುಲ್ಲಾರು ಒರಿ ರಚನೆಗಾರ ಅದು ಇನಿತ ದಿನಕ್ಕೆ ಏತು ಖುಷಿ ಉಂಡು ಮಸ್ತ್ ಖುಷಿ ಉಂಡು ದಯಪನ್ನಗ ಒಂದು ಎನ್ನ ಊರು ಯಾನ ದಿನೋಲ ಪೋದು ಅಪ್ಪೆಗೆ ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ತದೆ ಬರುವಂತಿನ ಜಾಗ ಎತ್ತೋ ಸಮಯದ ಎನ್ನ ಒಂಜಿ ಕನಸು ದಾದ ಪನ್ನಗ ಯಾನು ಸುಮಾರು ನಾಟಕಗಳನ್ನು ತುಳು ಅಪ್ಪೆನ ಮಟ್ಟೆಯಲ್ಲಿ ಕೊರ್ತೆ ಕಾಪುದ ರಂಗತರಂಗದ ಲೀಲನೊಟ್ಟಿಗೆ ಎಡ್ಡೆ ನಾಟಕಗಳು ಎನ್ನ ಕೈಟ್ ದೇವಿರು ಬರೆಪಾದಿರು ತಿಲಕ ತಿರುಗಿ ಅವಾರ್ಡು ಆಯಸು ಬಗೆ ಅವಾರ್ಡು ಪೊಪ್ಪ ಅವಾರ್ಡು ದುಂಬುಪಿರ ಎನ್ನಲೆ ಇಂದ್ರಾಳಿ ಜಂಕ್ಷನ್
ಅಂಚಿನ ಮಸ್ತ್ ಸಾಧಾರಣ ಒಂಜಿ 10-14 ನಾಟಕಲೇನು ರಂಗತರಂಗ ತಂಡೋಡು ಎನ್ನ ಕೈಟ್ ಕೊರ್ತುಡು ಬರೆಪಾದಿರ ದೇವರು ಅಂಚ ಎನ್ನ ಊರ್ದ ಒಂಜಿ ಅಪ್ಪನ ಕತೆ ನಿಂಗೆ ಬರೆಯುಡು ಬಂಪಿನ ಮಸ್ತ್ ದಿಂತ ಒಂಜಿ ಕನ ಅಂಚ ಯಾನು ಯೋಚನೆ ಮಲ್ತಂದು ಈ ಕೊರೋನಾದ ಟೈಮುಡು ನಂಗೆ ಬೇಲೆಲು ಪೂರ ಮಸ್ತ್ ಅಂಚಿಂಚಿ ಪೋಪಿನ ಅಂಚಿನ ಸಂದರ್ಭ ಇತ್ತುಜಿ ಅಂಚಿನ ಪರಿಸ್ಥಿತಿ ಕಲಾವಿದರ ನನಗೆ ಬದುಕಲ ಕಷ್ಟ ಇತ್ತು ನಾ ಪೊರ್ತು ನಾಟಕ ಇಜ್ಜಿ ಇಂಚಿನ ಪೂರ ಯೋಚನೆ ಮಲ್ತಂದು ಕುಲಂದುಪ್ಪನಾಗ ಈ ಟೈಮುಡು ಒಂಜಿ ಅಪ್ಪನ ಕತೆ ಬರೆಂಡ ಎಂಚ ಪನ್ಪಿನ ಒಂಜಿ ಉದ್ದೇಶರು ಬರೆಕ ಪಂಡದು ಅಂದಾಜು ಮಲ್ಪನಾಗ ನಮ್ಮ ಕ್ಷೇತ್ರದ ಇತ್ತೆ ತೀರ್ಪೋತೇರು ದಿವಂಗತ ಸುಬ್ರಹ್ಮಣ್ಯ ಭಟ್ ಬಂದು ಆರು ಒಂದು ಯಕ್ಷಗಾನನು ಬರೆದಿತ್ತೇರು ಯಕ್ಷಗಾನ ಆ ಯಕ್ಷಗಾನದ ಒಂಜಿ ಎರಡು ಕೆಲವು ವಿಷಯಗಳನ್ನು ಪೂರ ದೆತೊಂದು ಅವ್ರನ್ನ ಮಗೆ ಕಾರ್ತಿಕ್ ಭಟ್ರು ಅವ್ರನ್ನ ಒಂಜಿ ಮಾರ್ಗದರ್ಶನಡು ಒಂಜಿ ಅಪ್ಪನ ಕತೆ ಬರೆಕ ಪಂಡದು ಯಾನು ಕುಲ್ಲಿಯೇ ಅಪ್ಪನ ಅನುಗ್ರಹಟು ಒಂದು ಎಡ್ಡೆ ರೀತಿಡು ಎನ್ನ ಕೈಟ್ ಅಪ್ಪೆ ಬರೆಪೇರು ಯಾನು ಎನ್ನಿ ನೆಡ್ದಲ್ಲ ಎಚ್ಚ ನೆಟ್ಟುಡು ತುಂಬು ಸಾಮಾಜಿಕ ನಾಟಕವೇ ಪಂಡತೆ ಆ ನಾಟಕ 350 ಅಂಚು ಪ್ರದರ್ಶನ ಆತನು ಆಂಡಲ ಹಿಡ್ದಲ ಹೆಚ್ಚಿನ ಖುಷಿ ಎಂಗೆ ಈ ನಾಟಕಡು ಬೈದನು ದಯಪನ್ನಕ ಒಂದು ಎನ್ನ ಊರ್ದ ಕತೆ ಎನ್ನ ಊರ್ದ ದೇವರನ ಕತೆ ಅವು ಎನ್ನ ಕೈಟ್ ಬರೆದು ಒಂದು ಈ ಮಟ್ಟಿಗೆ ಎತ್ತುಂಡತ್ತ ಪಂಪಿನ ಒಂದು ಖುಷಿ ಅವನು ಪನ್ನೀರ್ದಾತು ಬಾಯಿಡು ಪನೀರ ಸಾಧ್ಯಜಿ ಅಂಚ ಎಸ್ ಸರ್ ಇತ್ತೆ ಒಂಜಿ ರಚನೆಗಾರೆ ಒಂಜಿ ಕಥೆಯನ್ನು ಬರೆಪಿನ ಒಂತೆ ಸುಲಭ ಬಟ್ ಕತೆ ಬರೆಯಿನೇನು ತರಿತ ಮಿತ್ತ ಕನಪಿನ ಒಂಜಿ ಕಷ್ಟ ಉಂಡು ಐತ ಬಗ್ಗೆ ಹರಸಾಹಸ ಉಪ್ಪುಂಡು ಅವು ಟೆಕ್ನಿಕಲಿ ಆದಿಪ್ಪಾಡು ಆರ್ಟ್ ಡಿಪಾರ್ಟ್ಮೆಂಟ್ ಆದಿಪ್ಪಾಡು ನಟನೆ ಮನ್ಪುನ ಕಲಾವಿದರ್ನ ಮಿತ್ತುಪ್ಪಾಡು ಅತ್ತಂಡ ಐತ ನೆಟ್ ಒಂಜಿ LED ತಂತ್ರಜ್ಞಾನ ಅನ್ನಿಕೊಲು ಸುರುತ ಸಲ ಈ ತಂಡದ ಪ್ರಯತ್ನ ಬೈದರು ತುಳುಟ್ಲ ಒಂಜಿ ವಿಶೇಷ ಅಂದ ಪನ್ನೊಲಿ ಈ ಪ್ರಯತ್ನ ಖಾಲಿ ರಚನೆ ಹಿಡ್ದು ಮಾತ್ರ ಅತ್ತು ಇಡೀ ತಂಡದ ಕೆಲಸ ಅವು ಒಂಜಿ ಕಾಲ ಕೂಡುದು ಬರ್ಪುನೊಂದು ಪನ್ಪಿರುತ್ತೆ ಒಂಜಿ ಖಾಲಿ ಕತೆಕ್ ಪೂರ ಸೇರ್ದು ಬನ್ನಾಗ ಒಂಜಿ ಸಕ್ಸಸ್ ಬರ್ಪುನಂಚಿನ ಈ ಫೀಲ್ ಎಂಚಾಪುನ ಅಂದು ದಯಪನ್ನಗ ಒರಿ ಹಿಡ್ದು ಊಲ ಆಪುಜಿ ಒಂಜಿ ಕಜಿಪು ಮಲ್ಪುಂಡಲ್ಲ ಐಕ್ ಒಂಜಿ ಖಾಲಿ ಮುಂಚಿನ ಪದ ಕಜಿಪು ಮಲ್ಪರೆ ಆಪುಜಿ ಐಕ್ ಬೇತೆ ಬೇತೆ ಸಾಮಾನು ಬೋಡು ನಂಗೆ ಕೊತ್ತಂಬರಿ ಅವಡು ಜೀರಿಗೆ ಅವಡು ಅಂಚೆರಿ ಒಂಜಿ ರಚನೆ ಒಂಜಿ ಕತೆ ಒಂಜಿ ಬರೀಬಕ್ಕ ಐಕ್ ಒಂಜಿ ಓಡಿತಿನ ಒಂಜಿ ಡೆಡ್ಡ ಆರ್ಟಿಸ್ಟ್ ನಕಲು ಬೋಡು ಆ ಪಾತ್ರ ನಮ್ಮ ಎಂಚಿನ ಕಲ್ಪನೆ ಮಲ್ತಿನ ಪಾತ್ರನು ಜನಕ್ಕಲಿಗೆ ನಮ್ಮ ಮನಸ್ಸಿಗೆ ಮುಟ್ಟುಲಂಚ ಮಲ್ಪನಂಚಿನ ಪಾತ್ರ ಅವು ಕಲಾವಿದರ್ನ ಆ ಕಲಾವಿದರ್ನ ಆತೆತ್ತು ಐತ ಪಿರೋಡು ಆ ಕಲಾವಿದರು ಪೊರ್ಲು ತೋಜೋಡ ಐತ ಪಿರೋಡು ಬೆನ್ಪಿನ ತಂತ್ರಜ್ಞಾನ ಉಂಡು ಲೈಟ್ ದಕ್ಲವಡು ಸೌಂಡ್ ಅವಡು ಮೇಕಪ್ ಮ್ಯಾನ್ ಅವಡು ಪ್ರತಿ ಒಂಜಿ ವಿಭಾಗಡ್ಲ ಒಂಜಿ ಬುಡ್ದು ಒಂಜಿಜ್ಜಿ ಒಂಜಿ ಜಾಯಿಂಟ್ ಆದು ಪೊರ್ಲಾದು ಬತ್ತನೇ ಅವು ಒಂಜಿ ತೂಪಿನ ಕಲಗೆ ಒಂಜಿ ಮನಸ್ಸಿಗೆ ಮುಟ್ಟುಂಡವು ಅಂಚಿತ್ತಿನ ಪ್ರಯತ್ನ ಅಂಚಾದು ಬಕ್ಕ ಈ LED ತಂತ್ರಜ್ಞಾನದ ಎಂಜಿನಪ್ಪನಾಗ ಎಂಕುಲು ಸಟ್ಟಿಂಗಡೇ ಈ ಡ್ರಾಮನು ಒಂಜಿ ಬೇತೆ ರೀತಿಡು ಕೊರಡು ಪನ್ಪಿನ ಒಂಜಿ ಆಲೋಚನೆ ಮಲ್ತ ಸುರುಟು ಆಂಡ ಸಟ್ಟಿಂಗ್ದ ಬಗ್ಗೆ ಬಂಡ ಮಸ್ತ್ ಬತ್ತನವು ಏತು ಅಂಚಿ ಬಂಡಲ್ಲ ಅವು ಸಟ್ಟಿಂಗೆ ಅಂಚ ಯೋಚನೆ ಮಲ್ತಾನಾಗ ಬೇತ ಟೈಪಡು ಇಂಚ ಕೊರ್ಪಿನ ಬಂದನ ಒಂಜಿ LED ಕನಕ ಪನ್ಪಿನ ಒಂಜಿ ಮನಸ್ಸಿಗೆ ಬತ್ತನು ಮನಸ್ಸಿಗೆ ಬತ್ತು ಈ ಆರ್ಟಿಸ್ಟ್ ನಕಲೆಲ್ಲ LED ಇಲ್ಲ ಎಂಚ ಟ್ಯಾಲಿ ಮಲ್ಪುನು ಅವು ಒಂಜಿ ಸಮಸ್ಯೆ ಐತಿ ರೇಟ್ ಲೈಟ್ದ ಎದುರುಡು LED ಎಂಚ ತೋಜು ಐಟ್ ಎಂಚ ಬರು ಬಂದ್ಬಿಟ್ಟು ಅವು ಸಮಸ್ಯೆ ಇತ್ತು ಅಂಚ ಬೇತೆ ಜಾಗಡು LED ಕೆಲವು ಜಾಗಡು ಮಲ್ಪನಾಗ ಅಲ್ಪ ಪೋದು ತೂದು ಎಂಗ್ಲೆ ಒಂದು ಧೈರ್ಯ ಬತ್ತುಂಡು ಮಲ್ಪಲಿ ಒಂದು ಧೈರ್ಯ ಬರ್ತದೆ ಬಕ್ಕ ಎಂಗಲ ವಿಕ್ರಮಿರು ನಿರ್ದೇಶನ ಎನ್ನ ಅನ್ನಣೆ ಮಗಿನಿ ಅಂಚದು ಎಂಕ್ ಸುಲಭ ಅಂಡು ದಾದ ಪಂಡ ಎನ್ನ ಕತೆನು ಆಡ ಪಂಡದು ಇಂಚ ಅರಡ ಪಂಡದು ಇಂಚ ಮಲ್ಪಗ ಕೆಲಸ ದೆಪ್ಪಾರೆ ಖುಷಿ ಅಂಡು ದಾದ ಪಂಡ ಬಕ್ಕ ರಂಗಭೂಮಿ ಇತ್ತೆ ಹೊಸತ್ತು ಬೆನ್ಮಿ ಹೊಸತ್ತು ಒಂಜಿ ಕಲಾವಿದರಿಗೆ ಹುಮ್ಮಸ್ಸೆ ಬೇತೆ ಬಕ್ಕ ಒಂದು ಮನಗ ಮಲ್ತ ತಮನ್ಪನಿ ಒಂಜಿ ಉಂದುಪ್ಪುಂಡು ಅಂಚ ಆ ಹೊಸತ್ತು ಬತ್ತಿನ ಒಂಜಿ ಫ್ರೆಶ್ ಒಂಜಿ ಎಂದೆಟ್ಟು ಆರ್ಲ ಅರೆಕೊರ್ನ ಕೆಲಸವನ್ನು ಎಡ್ಡ ರೀತಿಯಲ್ಲಿ ಮಲ್ತೇರು ಮಾತೆರ್ನಲ್ಲ ಪ್ರಯತ್ನ ಒರಿ ಇರೋಣ ಒಂದು ಬೆಗರ್ದ ಒಂದು ಹತ್ತು ಪ್ರತಿ ಒರಿ ಅನ್ನಲ್ಲ ಬೆಗರ್ದ ಪಲಟು ಅಪ್ಪನ ಆಶೀರ್ವಾದಡು ತುಳುನಾಡದ ಮಾತಾ ಕಲಾಭಿಮಾನಿಲ್ನ ಪ್ರೋತ್ಸಾಹಡು ಅಕ್ಕ ನಿಜವಾದ ಬನ್ನುಡು ದಯವನ್ನುಂಡ ಒಂಜಿ ನಾಟಕನು ಬರೆದು ನಮ್ಮ ಒಂದು ಮಲ್ಚಿ ಸತಿಗೆ ಆಪುಜಿ ಜನಕ್ಕಲು ತೂದು ಅಕ್ಕಲ ಬಾಯಿ ಹಿಡಿದು ಬರೋಡು ಅವು ನಾಟಕ ಎಡ್ಡುಂಡು ಮಾರೆ ಬಿರುಬಿ ತಪ್ಪಲ್ಲಿಗೆ ಅಂದು ಅಂಚೆನೆ ಸಂಘ ಸಂಸ್ಥೆದಕ್ಕಲು ಲೆತ್ತದ ನಂಗೆ ಒಂಜಿ ಅವಕಾಶ ಎಲ್ಲ ಕೊರೋಡು ಅಂಚ ಮಾತ ಸಂಘ ಸಂಸ್ಥೆಗಳನ್ನ ಅನುಗ್ರಹಡು ಇನಿ ನೂತ ಆಜನೆ ಪ್ರದರ್ಶನಗಳನ್ನ ಈ ನೂತ ಆಜನೆ ಪ್ರದರ್ಶನ ಮಲ್ಪಾಯನಿಚ್ಚಿನ ಮಾತೆರೆಗಲ ಈ ಪೊರ್ತು ನಾನು ಸೊಲ್ಮಿನ ಸಂದವೆ ತುಳುನಾಡದ ಸಮಸ್ತ ತುಳು ಕಲಾಭಿಮಾನಿಲೆಗೆ ಅಂಚನೆ ಕನ್ನಡೋಡ್ಲ ಮಲ್ದ ಕನ್ನಡೋಡ್ಲ ಎಂಕ್ಲಿಗೆ ಸಪೋರ್ಟ್ ಮಾಡ್ದೇರು ಅಕ್ಲೆ ಮಾತೆರೆಗಲ ಈ ಪೊರ್ತುಡು ಸೊಲ್ಮಿನ ಸಂದ ಒಂದಲ್ಲ ನಮಸ್ಕಾರ ಸರ್ ಎಡ್ಡೆ ಅವಡು ಶುಭಾಶಯ ನಿಕ್ಲೆಗಲ ಎಂಗ್ಲೇನ್ ಬರ್ತದ ಮಲ್ತಿನಿಗೆ ಧನ್ಯವಾದ.